ಮಾತರೆಗಳ ನಮಸ್ಕಾರ. ನಮ್ಮ ಕರಿನ ಎಪಿಸೋಡ್ ಒಂಜಾತು ದೈವಾರಾಧನದ ವಿಚಾರದ ಬಗ್ಗೆ ಒಂಜಾತು ವಿಚಾರಲೇನು ತೆರೆಯೋಂಡ. ದೈವಾರಾಧನದ ಆಚಾರ ವಿಚಾರ ಎಂಚ ಕಟ್ಟುಪಾಡು ಎಂಚ ಪನ್ಪುನೇನು ನಮ್ಮ ಕರಿನ ಎಪಿಸೋಡ್ ತೆರೆಯೊಂದ. ಇನ್ನಿತ್ತ ಈ ಎಪಿಸೋಡ್ ಮಹಾಮಾಯಿ ಅಮ್ಮನ ಬಗ್ಗೆ ನಮ್ಮ ಒಂಜಾತು ವಿಚಾರಲೇನು ತೆರೆಯೋಣ್ಗ. ಈ ವಿಚಾರದ ಬಗ್ಗೆ ನಮ್ಮೊಟ್ಟಿಗೆ ಪಾತ್ರರಲ್ಲಿರು ವಾಸು ನಾಯ್ಕ ಮುಂಡವ ಮೂಲೆ ಅನ್ನ ಈರೆಗೆ ಆತ್ಮೀಯವಾಯಿನ ಸ್ವಾಗತ. ಈ ದೈವಾರಾಧನದ ವಿಚಾರ ಬಂದಾಗ ಮಹಾಮಾಯಿ ಅಮ್ಮಲ ಒಂಜಿ ದೈವಾರಾಧನೆಗೆ ಸಂಬಂಧಪಟ್ಟ ವಿಚಾರ ಅತೆ. ಈ ಮಹಾಮಾಯಿ ಅಮ್ಮನ ಬಗ್ಗೆ ಒಂತ ಎಂಕ್ಲೆಗೆ ತೆರಿಪಾದು ಕೊರಲೆ ಎಂಕುಲ ಕೃಷಿ ಮಂತೊಂದು ಇಪ್ಪುನಾಗ ಕುಮೇರಿತ ವಿಷಯ ಆತನಾಗ ಎಂಕ್ಲ ಮಂತನ ಸಂಪತ್ತು ದಾಲ ಒರಿ ಇಪ್ಪುನ ಲಕ್ಷಣ ತೋಜಿಜಿ ಅಪ್ಪಗದಾಯ್ತ ಬಂಡ ಎಂಕುಲ ಐಕ್ ಎಂಕ್ಲೆನ ಸೊತ್ತು ಒರಿ ಓಡಂದನ್ನತ್ತೆ ಎಂಕಲ ಕೈ ಮುಗಿತು ಕೇಂಡೊಂಡ ಅಪ್ಪಗ ಎಂಕ್ಲೆಗೆ ಸತ್ಯ ಪನ್ಪು ನಾವು ಎಂಕ್ಲೆಗೆ ಭೈರವನ ರೂಪಟ್ಟು ಬತ್ತೆ ಅವು ಭೈರವನ ರೂಪ ಬಂಡ ನಿಜವಾತಲ್ಲ ಒಂಜಿ ಭೈರವೇ ಬಂಡ ನಂಗೆ ತೋಜುನ ವಿಷಯ ಎತ್ತವು ಅವು ನಾಯ್ತ ರೂಪ ಅಟ್ಲ ಬರ್ಕೊಂಡು ಭೈರವೇ ಬಂಡ ಅವು ಈಶ್ವರನ ರೂಪ ಐನು ಬಡತ್ ಐನು ಒಂಜಿ ಐನು ಅಧಿಪತಿ ನಡತೆ ಎಂಕ್ಲ ದೀಡೋಂಡ ಭೈರವನ ಎಂಕ್ಲ ಇನ್ನು ಎಲ್ಲ ಸದ್ದರಡು ಇನ್ನೂ ಅನ್ಸುತ್ತೆ ಆತನಾಗ ಆಯ್ಟ್ಲ ಸದ್ರೊಂದು ಮನ್ಪೇರ ಆಯ್ಜಿ ಓ ಇಂಕ್ಲೇನ ಬುಲೇನ ಮಂತ ನಾಸ ಮನ್ಪುನಾಗ ಉಂತವನ ಲೆಕ್ಕ ಇಜ್ಜಿ ಆತನಾಗ ಆಯ್ನ ಅಲ್ಪ ನಂಬೂತು ಎಂಕ್ಲ ಮಾಂತ ಮಂತೊಂದು ಇತ್ತನಲ್ಲ ಭೈರವನ ಸ್ಥಾಪನೆ ಮಂತ ಇತ್ತನಲ್ಲ ಬುಕ್ಕಲನೆನ್ನು ಉರಿಪಿನ ಲೆಕ್ಕ ಇಜ್ಜಿ ಐಕೆ ಬಡತ ಕೈ ಮುಗಿತ ಕೇಂದ್ರಂಡು ಮಾಂತ ಎಂಕ್ಲ ಮಂತನ ಪೂರ ನಷ್ಟಾವು ಅಂತುಂಡು ನೆಕ್ ನನ್ನ ದಾಯ್ತ ಪರಿಹಾರ ಅನ್ನೋದು ಐಕೆ ಬುಕ್ಕ ಎಂಕ್ಲ ಅಪ್ಪೆ ಮಾಮಾಯಿಂದ ಅನ್ತಿ ಒಂಜಿ ಪುದರ ದಿವಿ ಅಂತು ಅಂಚಾಯಿನ ನಂಬೊಂದು ಬತ್ತ ಈ ಪಂಜಿದ ನೆನ್ನು ಕೇರ್ನೆ ಮಹಾಮಾಯಪ್ಪ ಅಂದ್ರೆ ಮಹಾಮಾಯಪ್ಪ ಭೈರವನ ರೂಪದ ಆವನ್ನೆರ್ದಾದು ಪಂಜಿನ ಈ ಅಪ್ಪೆ ಕೆರಿಯರು ಮಹಾಮಾಯಪ್ಪ ಎಂದು ಕೇರ್ ಅಂಚ ಅನ್ನ ಈತ ಪೂರ ವಿಚಾರನ ಪಂಡರಿ ಈ ಮಹಾಮಾಯಿನ ಕಥೆಯನ್ನು ಪಂಡರಿ ಇತ್ತೆ ಈ ಮಹಾಮಾಯಿ ದೇವಿನ ಆರಾಧನೆ ಮನ್ಪುನೆ ಮರಾಠಿ ಜನಾಂಗದಾಗ್ಲಿ ಮಾತ್ರ ನೆತ್ತ ಬಗ್ಗೆ ಒಂಚೂರು ಪಂಡದವರ್ಲಿ ಮಾಮಾಯಿನ ಮಾರಾಟಿ ನಾಕ್ಲೆ ಬಂಡ ಎಂಕ್ಲೆಗ ಬಂಡ ಆಯ್ನ ನಂಬೊಂದು ಬತ್ತನಿಗೆ ಅಪ್ಪೆ ಒಲಿತು ಬತ್ತೀರು ಒಲಿತು ಬತ್ತನಿರ್ದಾತು ಎಂಕ್ಲ ಆಯ್ನ ಎಂಕ್ಲೆನ ರೀತಿ ಎಂಕ್ಲನ ಆಚಾರ ಎಂಕ್ಲೆನ ತೆರಿನ ಒಟ್ಟಿಗೆ ಎಂಕ್ಲನ ಆಯ್ನ ಆಚರಣೆ ಮಂತೊಂದು ಬತ್ತ ದುಂಬದ ಕಾಲಡ್ ಮರಾಠಿ ಜನಾಂಗಗೆ ಮಹಾಮಾಯಿ ಒಲಿನೆರ್ದಾದ್ರೆ ಇತ್ತೆ ನಿಕ್ಲಾವೇನು ಆಚರಣೆ ಮಂತೊಂದು ಬರೊಂದುಲ್ಲಾರ ಅತೆ ಅನ್ನ ಇತ್ತೆ ಈ ಮಹಾಮಾಯಿನ ಆಚರಣೆ ಮನ್ಪೊಡುಂದಾಂಡ ಒಂಜಿ ಪೂಜೆ ಮನ್ಪೊಡುಂದಾಂಡ ಐಕೊಂಜಿ ವಿಧಿವಿಧಾನ ಪನ್ಪುನ ಉಂಡು. ಈ ವಿಧಿವಿಧಾನದ ಬಗ್ಗೆ ಒಂಚೂರು ತೆರಿಪಾದು ಕೊರ್ಲಿ. ವಿಧಿವಿಧಾನ ಎಂಕ್ಲ ಪೂಜೆ ಮನ್ಪೋಡ್ದಾಂಡ ಐಕ್ ಪಾತ್ರಿ ನಾಕ್ಲು ನನ್ನದು ಬೋಡು ಪೂಜಾರ ಮೇತಕ್ಲು ಬರೀ ದರ್ಶನದಾಯಿ ಬುಕ್ ಒಂಜಿ ಕಡಿಮೆ ಅಲ್ಲ ಒಂಜಿ 5 ಜನ ಅಂತ ಅಲ್ಲ ಬೋಡು 5 ಜನ ಒಂಜಿ 3 ಜನ ಅಲ್ಲ ಬೋಡು ಒಂಜಿ ಪೊಂಜು ಬೋಡು ಹಾಕೊಂಡು ಒಂಜಿ ಪೊಂಜು ಬೋಡು ಬುಕ್ಕು ಒಂಜಿ ಪೊಂಜೋ ಒಂಜಿ ಬಿನ್ನೇರು ಪೊಂಜ ಉಂಡ ನಮ್ಮ ಕುಟುಂಬದಕ್ಲಾಪನು ಬಿನ್ನೇರ್ಲಾಪನು ಅಂತೂ ಬಿನ್ನೇರು ಇತ್ತನ ಎಡ್ಡೆ ಪೊಂಜು ಅವು ದಯಬಂಡ ಐನ ಪನ್ಪೇನು ಮಾಹಿತಿ ಆ ಪೊಂಜು ಬಿನ್ನೇತಿ ಪುನ್ ಇಂದು ಪಂಡ ಎಂಕ್ಲ ಫಸ್ಟ್ಗೆ ಐನ ಪೂಜೆ ಮನ್ಪೋಡಿಂದ ಒಂಜಿ ಮಧ್ಯಾಹ್ನ ಎಂಕ್ಲೆ ಶುರುವಾಪುಂಡು ಇನಿ ಮಧ್ಯಾಹ್ನ ಶುರುವಾಂಡ ಎಲ್ಲ ಮಧ್ಯಾಹ್ನ ಉಂಟ ಐಕೆ ಮೂಜಿ ಕಾಲ ಅನ್ಪುಣ ಒಂಜುಂಟು ತ್ರಿಕಾಲ ಪಂಡದ್ದು ಮೂಜಿ ಕಾಲ ರಾತ್ರಿ 12 ಗಂಟೆ ಕರಿ ಹಿಡ್ತಕ ಮುಕ್ಕದ ಬೇತಗಳಿಗೆ ಬರ್ತೇನೆ ಅಂಚ ಎಂಕ್ಲೆ ಗದ್ದಿಗೆ ದೆಪ್ಪುಡನ ಮೂಜಿ ಕಾಲ ಅವು ರಾತ್ರಿ 12 ಗಂಟೆಗೆ ದುಂಬು ದೆಪ್ಪುನ ಕ್ರಮ ಇಚ್ಚಿ ಅವು ಪಂಡ ಒಂಜಿ ಲಾಯ್ತ ನೆಟ್ಟೆ ಮುಗಿಯಿಂದ ಅರ್ಥ ಅಂಚ ಐಕೆ ಹೊಡದ ಎಂಕಲ ಆತು ಲೇಟ್ ಆಪುನು ಐಕೆ ಫಸ್ಟ್ಗೆ ಮಧ್ಯಾಹ್ನದ ಪೊರ್ತುಗು ದೀಪ ಹೊತ್ತಾರ ಮುಕ್ತೇಸಿ ಪುಂಜು ಬೋಡು ಇಲ್ಲಾತಾರಲ್ಲ ಅವು ಭಿನ್ನೆತಿಲ್ಲ ಅಂತ ಸೇರಿದ ಒಂಜಿ 3 ಜನನ 5 ಜನನ ತನ್ನ ಏರನ್ನ ಆತಿತ್ತು ಹೊತ್ತಾವಣೆ ಪಂಚ ಒಂದು ಬಚ್ಚರೆ ಬಜ್ಜೆ ಇದ್ದೀರ್ದು ಕೈ ಮುಗಿತು ಆಯ್ನ ಹಿಡ್ದು ಬುಕ್ಕ ಪೆರಪ್ಪ ಪ್ರಾರ್ಥನೆ ಎಂದು ಅನ್ಪುಣ ಉಂಡು ಐಕು ದುಂಬು ಸದ್ದರಡು ಪ್ರಾರ್ಥನೆ ಆಪುಣಿಗೆ ದುಂಬು ಎಂಕ್ಲ ಕುಳ್ಳು ನಾಕ್ಲೆಗೆ ವೀಲ ಕೊರುಳು ತಿಜ್ಜಿನಾಂಡ ಬಜ್ಜೆ ಆಕ್ಲೆ ವೀಲ ಕೊರಿಯಾರ ನನ್ನ ತುಂಡು ಈ ಸಭೆನ ಸುದ್ದೇರ್ಪುಲೆ ಒಂಜಿ ಪೂಜೆ ಮನ್ಪುನ ಅಕ್ಲೆ ಎಂತು ಅಕ್ಲೆ ಇಲ್ಲದ ಅಕ್ಲೆ ಇಪ್ಪೇರು ಅತ್ತನ ಅಕ್ಲೆ ಭತ್ತದ ಅಕ್ಲೆ ಇಪ್ಪುನ ಅಕ್ಲೆ ವೀಲೆ ಫಸ್ಟ್ಗೆ ಕೊರು ತಿಪ್ಪೇರು ಪೆರಪ್ಪ ಬಾಕಿ ತಕ್ಲೆ ಕುಳ್ಳು ತಿಪ್ಪೇರು ಅಕ್ಲೆ ದೂರ ಒಟ್ಟು ಮಂತ ಇತ್ತೇರ್ನ ಇತ್ತ ಅಕ್ಲೆ ನೆತ್ಬಿಡ್ತು ಒಂಜೆ ತಟ್ಟೆಡು ಆ ಪೊರ್ತು ಅಕ್ಲೆಗೆ ವೀಲೆ ಕೊರ್ತು ಅಕ್ಲೆಟ ಕೇನೋಣಿ ಎರಂಡು
ಎಂಕ್ಲಿನ ಪೂಜೆ ಒಂಜಿ ಸುದೇರ್ತು ಕೊರ್ಲೆ ನನ್ನ ಅಪ್ಪೆನ ಸೇವೆಯನ್ನು ಮಂತು ಕೊರುಡು ನನ್ನದು ಅಯ್ಯರ್ ತಾತ್ ಮಾತೆರ್ಲ ಪೆರಪ ಕುಲ್ಲು ತಾತ್ ಅಯ್ಯರ್ತು ಎಣ್ಣೆ ದೆಪ್ಪುನ ಕ್ರಮ ಉಂಡು ದೀಪ ಪೊತ್ತ ತೇರತ್ತ ದೀಪ ಪುಂಜನಕ್ಲು ಎಣ್ಣೆ ದೆಪ್ಪುನ ಕ್ರಮ ಉಂಡು ಎಣ್ಣೆ ದೆಪ್ಪುನಗ ಐಕ್ ಫಸ್ಟ್ಗೆ ದೀಪಗು ಪಾಡ್ತಾತ್ ಅಯ್ಯರ್ತು ಬುಕ್ಕ ನಮ್ಮ ಅಂಗೈಗೆ ಪಾಡುಂಟು ಅಂಗೈಗೆ ಪಾಡ್ದಾತ್ ಐಕ್ ಪೆರಪ್ಪ ನಂಕಿ ಪೆರಪ್ಪ ಬೊಟ್ಟು ಪಾಡ್ಯಾರ ಉಂಡು ಚುಕ್ಕಿ ಪಂಡ ನಮ್ಮ ಅವೇ ಪನ್ನೆ ಅಲ್ವ ಹಿರಿಯಾಕ್ಲೇನಂತ ನಮ್ಮ ಕೋರ್ಪಣ ಹಿರಿಯಾಕ್ಲೇನ ಅಲ್ಪ ಒಂಜಿ ಇಪ್ಪು ಇರು ತುಳಿ ದುಂಬು ತಾಕಲು ನಂಗೆ ಎಂಚ ಖಾಲಿ ಆತೇನ ಕಲ್ಪ ಐನಾಕ್ಲಿ ಏರು ಅಂತ ಇಪ್ಪುಂಡು ಐಕ್ ಪಾಡತ್ ಬೊಟ್ಟು ಪಾಡುನ ಕ್ರಮ ಅಂತ ಉಂಡು ಅವು ಫಸ್ಟ್ಗೆ ಪಂಡ ಬೊಟ್ಟು ಪಂಡ ಅಪ್ಪೆಗೆ ನಂಬೂತು ಪಾಡುನೆ ಮಾಮಾಯಿ ಅಪ್ಪೆನ ಪಂಡದು ಬೊಟ್ಟು ಪಾಡುವಾಗ್ಲ ಐನು ಬೊಟ್ಟು ಪಾಡತ್ ಅಕ್ಕಲೆಗೆ ಕುರುಕುಲ್ ಅಕ್ಕಲ ಪಂಡು ತೋರು ತಿಪ್ಪೇರು ಈ ನಮೂನೆ ಆಚರಣೆ ಮನ್ಪೋಡು ಒರಿ ಸ್ವಸ್ತಿಕ ಮನ್ಪಿ ಒರಿ ಓಮು ಮನ್ಪಿ ಒರಿ ಬೇತೆ ನಮೂನೆ ಅಡ್ಡ ನೀಟ ಪಂಡ ಚಿತ್ರಕೂಟ ಬೇರೆ ನಮ್ಮ ತೂನಾಗೆ ಎಂಚನ ಇಪ್ಪುಂಡು ಅಂಚತ್ತು ಅವು ಮಣ್ಣ ಹಿರಿಯಾಕ್ಲ ಹಾಗೆ ಪಂಡಿತು ಕೊರ್ನ ಪದ್ಧತಿ ಹಾಂ ಅವು ಪಂಡ ದಾಯಿತ್ಯಕ್ಕೆ ಪಂಡ ನನ್ನದು ಪ್ರಾರ್ಥನೆ ಯಾರುಂಡು ಫಸ್ಟ್ಗೆ ಅಪ್ಪೆ ಎದ್ದರು ದೀಪ ಪೊತ್ತ ತಾಯಿ ಪೆಟ್ಟಿಗೆ ಇಂಕ್ಲ ಎಣ್ಣೆ ದಿಪ್ಪುಣಿಗುದು ಮುಂಜಿ ಪ್ರಾರ್ಥನೆ ಯಾರುಂಡು ದಾಯಿತ ಉದ್ದೇಶ ಪಂಡತು ಈ ದಾಯಿತ ವಿಷಯಕ್ಕೆ ಪಂಡ ನನ್ನದು ಐನು ಒಂಜಿ ಕೇನೋನಿ ಯಾರುಂಡು ಕೇಂದ್ರ ತಾತ್ ಐನಿರ್ದು ಬುಕ್ಕೊಂಡು ಈ ವಿಷಯ ಪನ್ಪುಣೆ ಏನಿತ್ತೆ ಎಣ್ಣೆ ಪಾಡ್ನ ಉಂಟದ ಐರ್ದು ಬುಕ್ಕ ಆ ಉದ್ದೇಶ ಐನಿರ್ದು ಬುಕ್ಕ ಪೆರಪ್ಪ ನಂಗೆ ಚೂರು ಅಮೃತನ ನೀರ ಎಂಚಲ್ಲ ಬುಡ್ಡಿಯಾರ ಉಂಟು ಚೂರು ದುತ್ತಂತು ಬಟ್ವಾಡಿ ಅಯ್ಯರ್ದು ಬುಕ್ಕ ಪೆರಪ್ಪ ಕಲ ಬುಡುಪುನ ಕ್ರಮ ನಡೆದಿಜ್ಜಿ ಅಯ್ಯರ್ದು ಆನಿ ಆ ಸುರುವ ಏನಿರ್ದು ಬುಕ್ಕ ಪೆರಪ್ಪ ರಾತ್ರಿ ಎಂಕ್ಲೆ ಕಲಬೀರಿನ ಮನತಾನಿ ಕಲಬೀರಿನೇಟ ಈ ಪೂಜಾರ್ ಮೇತಕ್ಲು ಅಂಚಿಂಚಿ ಪೋಪುನ ಲೆಕ್ಕ ಇಜ್ಜಿ ಓಡ್ಡೇಲ ದೀಪ ಪೊತ್ತದ ಏನಿರ್ದು ಬುಕ್ಕ ಓಡ್ಡೇಲ ಪೋಪುನ ಇಜ್ಜಿ ಗದ್ದಿಗೆ ಜಾತ್ ಪೆರಪ್ಪ ಗದ್ದಿಗೆ ಮನತಾನಿ ಬಲ್ಪು ಕಲಬೀರಿ ಪುನಾಡಿ ಇಟ್ಟಲ್ಲ ಏತ್ ಜನ ಕುಲ್ಲುತ ಭಸ್ಮ ಪಾಡ್ನಾಕ್ಲ ಮಾತ ಐನ ಆಚರಣೆಗೆ ಅಕ್ಲ ಅಂಚಿಂಚಿ ಪೋಪುನ ಕ್ರಮ ಇಜ್ಜಿ ಓಡ್ಡೇಲ ಒಂಜಿ ವೇಳೆ ಮೇಯ್ ನೀರು ಮೈಪೆರ ಪೋತಿ ಇತ್ತನಲ್ಲ ಐ ಕೈಕಾರ್ ದಿಕ್ಕದು ಬತ್ತದು ಅಡೆ ಸೇರು ನೋಡು ಟಾಯ್ಲೆಟ್ ಪೋಪುಂಡಲ್ಲ ಐ ಮೀತೆ ಬರೋಡು ಈತ ಪೂರ ಶುದ್ಧಾಚಾರ ಈತ ಎಕ್ಕಡೀರು ಪಂಡರು ಈ ದರ್ಶನ ಪಾತ್ರೆಲು ಪಂಡರು ದರ್ಶನ ಪಾತ್ರೆಲು ಏರು ಅವು ಪಟ ಬೇತೆ ಈತ ಮರಾಠಿ ಜನಾಂಗದವೇ ದರ್ಶನ ಪಾತ್ರೆಲು ಆವಡು ಅಕ್ಲೆಗ್ ದಾದಾಲ್ನ ಕಟ್ಟುಪಾಡಲು ಅಕ್ಲೆಗ್ ಪಂಡ ಅಕ್ಲೆಗ್ ಅವೇ ಈ ಅಪ್ಪೆ ಒಲಿ ತಿಪ್ಪೇರಿ ದರ್ಶನ ಪಂಡ ಒಟ್ಟಾರೆ ನಂಗೆ ಮೀತ್ ಬತ್ತು ಗಿಡಗಿಡ ದರಿಪುನ ವಿಷಯ ಇತ್ತು ಅವು ಪಂಡ ಅಕ್ಲೆಗ್ ಅಪ್ಪೆ ನಂಜಿ ಸೂಚನೆ ಇಪ್ಪುಂಡು ಅಭಯ ಆತಿಪ್ಪುಂಡು ಅಭಯ ಆತಿನಕ್ಲೇನು ಮಾತ್ರ ದರ್ಶನ ಪಾತ್ರೆ ಮಾತ್ರ ಎಂಕ್ಲೆ ಪನ್ಪುಣ ಬಾಕಿ ತಕ್ಲೇನು ಪನ್ಪುಣ ಇಚ್ಚಿ ಬಾಕಿ ತಕ್ಲೆ ಪೂಜಾರ್ ಮೇ ಪೂಜೆ ಮಂತನಲ್ಲ ದರ್ಶನ ಅಭಯ ಕೊರ್ಪುನಕ್ಲೇನು ಮಾತ್ರ ದರ್ಶನ ಪಾತ್ರೆ ಮಾತ್ರ ಪನ್ಪುಣೆ ಈತ ಅಕ್ಲೇನು ಲೆಪ್ಪೋಡ್ನಾಂಡ ಅಕ್ಲೆಗ್ ದುಂಬೆ ಪೋದು ವೀಳ್ಯ ಕೊರೋಡ ಅತ್ ಈಡೆ ಬತ್ತನೇಡ್ದ ಬುಕ್ಕ ವೀಳ್ಯ ಕೊರಿಯರ್ನ ಅಕ್ಲೆಗ್ ಪಂಡ ಮುಟ್ಪ ಪೂಜೆಗೆ ನನ್ನದು ದಿನ ನಿಘಂಟ ಆಯ್ನಿ ಬೆಟ್ಟಿಗೆ ಅಕ್ಲೇಟ ದುಂಬುಕೆ ನೋಡು ಎಂಕ್ಲೇನ ಒಂಜಿ ಇಂಚ ದಿನ ದೀರ್ತ ನಿಕ್ಲೆ ಪುರ್ಸೋತುಂಡ ಇಂಚಿ ನಾನಿ ನಮ್ಮ ಬತ್ತದ ಸುದೇರ್ಪೊಳಿ ಅನ್ನತ ಅಕ್ಲೇಟ ಒಂಜಿ ಫೋನ್ ಮುಖಾಂತರ ಅಲ್ಲ ಕೇನು ನೋಡ ಒಂಜಿ ವೇಳೆ ಕೇಳ್ತಾತ್ ಆ ಒಂದು ಪಂಡೇರ್ನ ನಂಗೆ ಪುರ್ಸೋತಿತ್ತಲ್ಲ ಅಕ್ಲೆಗ್ ಪೋತು ಬಚ್ಚಿರ ವೀಲೆ ಕೊರೋಲಿ ಒಂಜಿ ವೇಳೆ ಕೊರ್ಜಿಂದ ಇತ್ತನ ಮೂಲು ಬತ್ತನೇರ್ದು ಕಾಣಲ್ಲ ಫಸ್ಟ್ ಶುರು ಅನ್ಪುಣಿಗೆ ದುಂಬು ವೀಲೆ ಕೊರೋಡಾಕೊಂಡು ಅವು ಕ್ರಮದಂತೆ ಮನ್ಪೊಡ ವೀಳ್ಯ ಕೊರ್ಪುನ ಕ್ರಮ ಉಂಡು ನಮ್ಮ ಎಂಚ ಪೋಪುಂಡು ಬಂಡ ನಮ್ಮ ಪುರ್ಸೋತುಗೆ ತಕ್ಕ ಅದೇ ಇತ್ತದ ವಿಚಾರ ಒಂಚೂರು ಪುರ್ಸೋತು ಕಮ್ಮಿ ಇತ್ತು ನೆಡ್ದಾದ್ ಫೋನು ಜಾಸ್ತಿ ಇತ್ತು ನೆಡ್ದಾದ್ ಫೋನ್ದ ಮುಖಾಂತರ ಒಂಚೂರು ಪನೋಲಿಂದ ಇತ್ತೆ ಈ ಮಹಾಮಾಯಿ ಅಮ್ಮನ ಗದ್ದಿಗೆ ಬಂಡ ಭಂಡಾರ ಅಂದ್ ಲೆಕ್ಕತೆ ಈ ಭಂಡಾರ ಈತ ಒಂಜಿ ಇಲ್ಲಾಲು ಪೂಜೆ ಮನ್ಪುಂದಾಂಡ ಈ ಭಂಡಾರ ಅಲ್ಪನೆ ಇಪ್ಪುಂಡ ಅತ್ ಬೇತೆ ಕಡೆ ಇರ್ದು ಕನಪುನ್ನ ಅವು ಮುಲ್ಪ ಪಂಡ ಅಕ್ಲೆನ ದುಂಬು ವಂಶ ಒಟ್ಟು ದುಂಬು ತಕ್ಲೆ ಮಂತೊಂದು ಇತ್ತನ ಭಂಡಾರ ಪೋಲನ ದುಂಬು ಅಕ್ಲ ಆರಾಧನೆ ಮಂತೊಂದು ಅಕ್ಲೆನ ಪೆರಪ ಜೋಕ್ಲೆಗ ಆರಾಧನೆ ಮನ್ಪೆರ ಆ ಪೂಜಿಂದ ಅಂಡ ಅವು ಇಲ್ಲಲೇ ಇಪ್ಪುಡು ಇತ್ತಿನ ಇನ್ನು ಶುದ್ಧ ಅಂಚ ಮನ್ಪೋಲಿ ಇಜ್ಜಿಂದ ಒಂಜು ವೇಳೆ ಅಕ್ಲೇಟ ಇಜ್ಜಿಂದ ಬುಕ್ಕೋರಿ ಆಟ ಭಂಡಾರ ಇತ್ತು ನಾನು ಪಾಡ್ದು ಒಣತ್ತದ ಮನ್ಪೋಲಿ ಕುಟೋರಿಯನ ಇಲ್ಲ ಇತ್ತಿಂದಾಂಡ
ಐನು ಕೊನತ್ತದು ಮನ್ಪೊಲಿ ಆ ಮೂಲು ಇಜ್ಜಿಂದಾಂಡ್ಲ ನಮಕ್ ಪೂಜೆ ಮನ್ಪುನೆಕದಲ್ಲ ತೊಂದರೆ ಇಜ್ಜಿ ಆ ಭಂಡಾರ ಬೇತ ಇಲ್ಲಲ್ದಲ್ಲ ಕನತ್ತ ಮನ್ಪೊಲಿ ಅತ್ತೆ ಅನ್ನ ಇತ ಈ ಮಹಮ್ಮಾಯಿನ ಚಾಕಿರಿ ಮನ್ಪುನಕ್ಲೆಗೆ ಕೆಲವೊಂಜಿ ಕಟ್ಟುಪಾಡುಲು ಮನ್ಪುನ ಇಪ್ಪುಂಡು ನೆಕ್ ದಾದ ಕಟ್ಟುಪಾಡುಲ್ಲ ಈ ಕಟ್ಟುಪಾಡು ಪಂಡ ಈ ಶುದ್ಧಾಚಾರಣೆ ಎಂಚ ಇಪ್ಪೊಡು ಶುದ್ಧಾಚಾರಣೆ ಪಂಡ ಮಾಮಾಯಿನ ಶುದ್ಧಾಚಾರಣೆ ಪಂಡ ಈ ಅಕ್ಕಲು ಈ ಪೂಜೆ ದುಂಬುಂಜಿನೋಡು ತುಕ್ಕೋ ದುಂಬುಂಜಿನ ರಾತ್ರಿ ನಾವು ಇಪ್ಪುಂಡು ಅಂದ ಒಂಜಿ ದರ್ಶನ ತಕಲ್ಲ ಪೂಜೆ ತಕಲ್ಲ ಮೈ ನೈಟ್ ಪೂಜೆಗೆ ಕುಲ್ಲು ನಾಕಲತ್ತ ಕುಲ್ಲು ನಡ ಪೇತೆ ಸೇವಕ ನಾಕಲು ಮನ್ಪು ಇರತ್ತ ಅಕ್ಲೇನ ಲೆಕ್ಕ ಆತ ಹಿಂದು ಮುಕ್ಳು ಪೂಜೆದ ಮನ್ಪು ನಾಕಲ್ಲ ದರ್ಶನ ತಕಲ್ಲ ಅಕ್ಲು ಈ ಪುಂಜೆ ನಕ್ಲೇನ ಒಂಜಿ ಸಂಪರ್ಕ ಪನ್ಪುನ ಒಂಜಿ ಖಂಡನಿ ಬಿಡೈತಿ ಒಟ್ಟುಗು ಜೆತ್ಪುನ ಇಜ್ಜಿ ಜೆಪ್ಪೊಡಿ ಜೆತ್ತಿನಲ್ಲ ಒಂಜಿ ಉಪ್ಪುನ ಆವು ಒಂಜಿ ಮಾತ್ರ ಇಜ್ಜಿ ಪೂಜೆಲ್ಲೇ ಪೂಜೆ ಒಪ್ಪುಂಡ ಇನಿ ಪೂಜೆದ ದುಂಬುನಾನಿ ಬುಕ್ಕ ಕಾಂಡೆ ಲಕ್ಕದ ಅಕಲ ದುಂಬೊಂಜಿನ ಇನಿತ್ತ ಒಣಸ್ ಮಂತ ಅವು ಉನ್ಪುನ ಕ್ರಮ ಇಚ್ಚಿ ದುಂಬುನಾನಿದ ವನಸ್ಸು ತಿನ್ಪ್ಲೆಗೆ ಪುಲಿ ಕಜಿಪು ಮಂತ ಇತ್ತನ ಅವು ದಾಲಜಿ ಆನಿ ಆಣಿತಾವೆ ಅವು ಪೋಟಂಡ ಅಯ್ಯ ಸಜ್ಜಿಗೆನೆ ತಿನ್ನೋಲಿ ಬಜ್ಜಿಲೇ ತಿನ್ನೋಲಿ ಅಂತೂ ಆಗ ಕಾಂಡೆ ಅವು ಮಾತ್ರ ಪೆರಪ್ಪ 10 ಗಂಟೆಗೆ ಕೋಪಾಸ ಬಡಾಪುಂಡು ಪನ್ಪುನ ಲೆಕ್ಕ ಇತ್ತು ನಾವು ತಿನ್ಪುನ ಕ್ರಮ ಇಚ್ಚಿ ಅವು ಮೀತ್ ಪೆರಪ್ಪ ಮಧ್ಯಾಹ್ನ ಕುಲ್ಲು ನೀರು ತುಕ್కొని ತಿನ್ಪುನೆ ಮಧ್ಯಾಹ್ನದ ಒಣಸು ಕ್ರಮ ಅತ್ತು ಐದು ತುಕ್ಕೋ ರಾತ್ರಿ ಪೆರಪ್ಪ ವಾಪಸ್ 4 ಗಂಟೆಗೆ ವಾಪಸ್ ತಿನ್ಪುನ ಕ್ರಮ ಇಚ್ಚಿ ಬೈಯಾಗ ಪೆರಪ್ಪ ಎಣ್ಣೆಗೆ ತೊನ್ನಿರ್ತು ಬುಕ್కొని ಒಂಜಿ ಗ್ಲಾಸ್ ಖಾಲಿ ಚಾನ ಬೊಂಡನ ಇತ್ತಿ ಆತದ್ದು ನೋಡಿ ಬುಕ್ಕ ಬೈರವನ ಅಲ್ಪ ಒಣಸ್ಸಿ ಇಜ್ಜಿ ಇತ್ತ ಅಲ್ಲಿ ಕೂಡು ಮೀನು ತಕಜಿಪುಂಡು ಅಡ್ಡಿಯಂಡು ಉಣ್ಪುಂಡು ಅವು ಇಜ್ಜೆ ಆಗ ಆಯ್ತು ನನ್ನ ಖಾಲಿ ಒಂಜಿ ಅರ್ಧ ರೊಟ್ಟಿ ದೊತ್ತೊಂದು ಖಾಲಿ ಐಕ ಚೂರು ಕಜಿಪು ಬಾರ್ದು ಆತೀನಿ ಉಣಸ್ಸು ಪನ್ಪುನ ಇಚ್ಚಿ ಬುಕ್ಕ ಗಂಗಸಾರ ಮಾತ ಎತ್ತಲ ಬರಲಿ ಅವು ಪರಿಹಾರ ಬಲ್ಲಿಂದ ಅಲ್ಲ ಇಚ್ಚಿ ಅವು ಆಕಳ ಪರ್ಪುಣಿನ ಆಕಳೇನು ಉಂತಾವನ ಲೆಕ್ಕ ಇಚ್ಚಿ ಅವು ಇತ್ತದ ಕ್ರಮ ಪಂಡ ಮಂತ ಐಕ ಆತೆ ಆವಡಿ ಈತೆ ಆವಡೊಂದು ಇಜ್ಜಿ ನಂಗೆ ಇತ್ತದ ಕ್ರಮಕ್ಕೂ ದೈವಲೇನ ಆಚರಣೆ ಮನ್ಪುನಾಗ ಒಂದು ಐಕ ಬಾಟ್ಲಿ ದಾಲ ಬೋಡಂದಿಚ್ಚಿ ಐಕ ಬುಡ್ಡಿಯರ ತಕ್ಕ ಮಾತ್ರ ಬೋಡಾಪಣೆ ಅಂತ ವಿಷಯ ಇಲ್ಲ ಈತ ವಿಚಾರ ಇಪ್ಪುನಾಗ ಈತ ಈ ನಮ್ಮ ಮಾಮಾಯದ ಚಾಕರಿ ಮನ್ಪುನಕ್ಲು ಏರು ಈ ದರ್ಶನ ಪಾತ್ರೆಯಲ್ಲಿ ಉಳ್ಳೇರು ಅಕ್ಕಲೆಗ್ ಶುದ್ಧಾಚಾರ ಪಂಡಿತ ಸೈತ ನಡೆ ಪೈರವಲ್ಲಿ ಸಾವುದ ವನಸ ಉನ್ಯರಲ್ಲಿ ಅಂಚಿನದಾದನ್ನ ಕ್ರಮ ಉಂಟ ಅವು ಶುದ್ಧಾಚಾರಣೆ ಪಂಡ ಸವ ಇತ್ತು ನಡೆಲ್ಲ ಪೋವಲಿ ವಾಪಸ್ ಆಗ ಕೈತಲ್ಲ ಬೇತೆ ಪೂಜೆ ಮಂತ ಒತ್ತೊಂದು ಇತ್ತೇಂಡ ಆಯ ಪೇರಪ್ಪ ಶುದ್ಧ ಆಗೋಡು ಕಲಸಂ ಇತ್ತು ಮಾತ್ರ ಆಗ ಸೇರೋಡು ಅತಿ ಅಂಚ ಸಾವುತ ವನಸ ಆನೆವೇ ಕುಟುಂಬ ಆಗ ಸೂತಿಗ ಉಣಾಡು ಉಣಂತೆ ಪಾಡು ಸೂತಿಗೊನಿ ಬುಕ್ಕೋರಿಯನಲ್ಲ ಪೋಪುನೆ ಅಂಡ ಒಂಜಿ ಸೂತಿಗೆ ಧರ್ಮ ಹೋಯ್ತು ಪಾಡಿನ ಬೋಡ್ಚಿ ಪಾಂಡದು ಬೋಡದ ಒಣಸ್ಸು ಪೋಪುಜೇರು ಆತಿ ಬುಕ್ಕೋರೆ ನಡಿ ಮನ್ಪೇರ ಬಲ್ಲಿ ಇಂದದಲ್ಲ ಕ್ರಮ ಇಜ್ಜಿ ಅಂಚಿನ ಕ್ರಮದಲ್ಲ ಇಜ್ಜಿ ಮನ್ಪೋಲಿ ಆಯ ಎಂಚ ಮಂತೊಂಡೆ ಆಯ ನನಗೆ ಪೆರಪ್ಪ ಬುಕ್ ಒಂಜಿ ಕಡೆ ಒಣಸ ಮಂತ ನಾವೆಲ್ಲಂಜಿ ನಮ್ಮಲ್ಲಿ ಬೇತೆ ಇತ್ತು ಕಲಸ ಮೀತು ಅದೇ ಶುದ್ಧ ಅಂತತೆ ಪೂಜೆಗೆ ಸೇರುಡು ಆತೆ ಉದ್ದೇಶ ಪೂಜಾರ್ ಮೆದಕ್ಲು ಇತ್ತೆ ಮಾಮಾಯಿನ ಚಾಕಿರಿ ಮನ್ಪುನಕ್ಲು ಪೂಜಾರ್ ಮೇ ದರ್ಶನ ಪಾತ್ರಿನಕ್ಲು ಒಂಜಿ ಇಲ್ಲಗ ಪೂಜೆಗೆ ಬತ್ತನ ಹಿಡ್ದು ಬುಕ್ಕ ಆ ಸೂತಿಗ ಬತ್ತನದಾಂಡ ಅಕ್ಲೇನ ಕ್ರಮ ಎಂಚ ಬುಕ್ಕ ಪೂಜೆ ಮನ್ಪೋಲ್ಯ ಅಕ್ಲು ಅವು ಆಕಲು ಬುಕ್ಕ ಮನ್ಪುನ ಲೆಕ್ಕ ಇಜ್ಜಿ ಆಕಲೇನೆ ಒಟ್ಟಿಗೆ ಅಲ್ಪ ಕುಲ್ಲು ತಿತ್ತನಕ್ಲೆ ಸುದ್ದೇರ್ ಬೂಡತ್ತಂತೆ ಬುಕ್ಕ ಅಪ್ಪಗ ಜನ ತಿಕ್ಕುನ ಡೌಟು ತಕ್ಕ ಮಟ್ಟಿಗೆ ಕಟ್ಟುಕಟ್ಲೇಟ್ ಅಪ್ಪೆಟಾನೆ ಪ್ರಾರ್ಥನೆ ಮಂತದ ಮುಗಿಪ್ಪೋಡತ್ತಂದೆ ಬೇತೆ ದಾಲ ದಿನಕ್ಕೂ ದುಂಬ ಅಂಡ ಜನ ಮನ್ಪೋಲಿ ಸರಿ ಇಜ್ಜನ ದಾಲ ಮನ್ಪುನ ಲೆಕ್ಕ ಇಚ್ಚಿ ಒಂಜಿ ಅರ್ಥ ತುಂಡುಂದ ಅಕ್ಲೆಗ್ ಪನಂದೆ ಇತ್ತಂಡ ಎಡ್ಡೆ ಎಡ್ಡೆ ಅತೆ ಪನ್ನಂತ ಇತ್ತನ ಎಡ್ಡೆ ಪನ್ನಂತೆ ಒಂಜಿ ವೇಳೆ ಅಕ್ಕಲೇಟಾನೆ ಪನ್ನಂತ ಇತ್ತನ ನಮ್ಮ ತೆರಿಪಾವಂದೇನೆ ಇತ್ತನ ಎಡ್ಡೆ ತೆರಿಪಾತ್ ಅಕ್ಲೆಗ್ ಒತ್ತಿತ್ತ ಅಕ್ಲೆ ಮನ್ಪುನ ಲೆಕ್ಕ ಇಜ್ಜಿ ಅನ್ನ ಇತ್ತೆ ತ್ರಿಕಾಲ ಅಂದ್ ಪಂಡಾರು ಪಂಡ ಮೂಜಿ ಕಾಲ ಅಂದ್ ಇಂದು ದಾದ ಮೂಜಿ ಕಾಲ ಪಂಡ ನಮ್ಮ ಮಧ್ಯಾಹ್ನಗ ದೀಪ ಪೊತ್ತ ಪ್ರಾರ್ಥನೆ ಮಂತದ ದೀಪ ಪೊತ್ತದ ಆಪುನಾಗ ಒಂಜಿ ಕಾಲ ಆಡೆಗಾಂಡು ಪೆರಪ್ಪ ಬಯ್ಯದ ಪೊರ್ತುಗೋ ದೀಪ ಪೊತ್ತಾತೆ
ಮಂಡಲ ಬರೀತು ಅಪ್ಪನ ಗದ್ದಿಗೆ ಏರ್ಸಪ್ಪ ಗದ್ದಿಗೆ ಏರ್ಸಾತ ಆತನಾಗ ಅವು ಒಂಜಿ ಪೂಜೆ ಮುಟ್ಟ ಅವು ಒಂಜಿ ಕಾಲ ರಡ್ಡು ಕಾಲ ಪೇರಪ್ಪ ಗದ್ದಿಗೆ ಜಾತ್ ಪುಲ್ಯ ಕೇಳ ಎಂಚ ಲಾಪುಂಡತ ಅಪ್ಪಗ ಗದ್ದಿಗೆ ಜಾತ್ ಮಂಗಳವಾರ ಆಯ್ತದ ಗದ್ದಿಗೆ ಜಾತ್ ಆಯ್ನ ಹಿಡಿದು ಮುಗೀಂಡು ಅಪ್ಪಗನೆ ಕಲ ಬಿರಿಪುನ ಲೆಕ್ಕ ಇಜ್ಜಿ ಅಪ್ಪಗನೆ ಕಲ ಬಿರಿಪುನ ಲೆಕ್ಕ ಇಜ್ಜಿ ಮರಪ್ಪ ಮಣತ್ತಾನಿ ಬೊಲ್ಪು ದುಂಬು ತಕ್ಲು ಮಣತ್ತಾನಿ ಮಧ್ಯಾಹ್ನ ಮುಟ್ಟ ಈ ಪಂಜಿತ ಕೋರಿತ ತರೆ ಕಡ್ತನ ಉಂಡತ ಅಯ್ನ ಒಣಸಾದು ಪೋಡು ಅನ್ಪುಣ ಅವು ದಯ ಪಂಡ ಕೊಂದ ಪಾಪ ತಿಂದು ಪರಿಹಾರ ಮಂಡತ ಅವು ಪಂಡ ಈ ಬಲಿ ಕೊಯ್ನೇನು ಅಕ್ಲೆಗ್ ಪಾಪೊತ್ತು ಬೊಡ್ಚಿ ಪನ್ಪುಣ ಒಂಜಿ ಇಪ್ಪುಂಡು ಅಕ್ಲೆ ಐಕ್ ಬಾಡತ್ ಮಾಂತೆರ್ಲ ಇತ್ತದು ಐನ್ ಒಂಜಿ ಮಾಂತೆರೆಟ್ಲ ಹಿರಿಯ ಅಕ್ಲೇಟ ಪೆರಪ್ಪ ವಾಪಸ್ ಅಕ್ಲು ಪಾತೆರ ಮಂತ ಪನ್ಯಾರ ಉಂಡು ಎಂಕ್ಲಿಗ್ ಇಂಚ ಸೇವೆ ಮಂತಾರು ಸೇವೆ ಮಂತಿನ ಪ್ರತಿಫಲ ಪನ್ಪುಣ ಒಂಜಿ ಅಕ್ಲೆ ಎತ್ತಿ ಕೂಡದಿಂದ ಆ ಮಣತ್ತಾನಿ ಕಾಣಿ ಆಗ ಅಂದು ಈನಿ ಪೊತ್ತಾನೆ ದೀಪ ರಾತ್ರಿ ನೀ ಸೊಕ್ಕೆರ ಅಜ್ಜಿ ಮಣತ್ತಾನಿ ಮಧ್ಯಾಹ್ನ ಮುಟ್ಟ ಬೋಡು ಪನ್ಪುಣ ಐಕಿ ಅವು ದೀಪ ತೊಕ್ಕುನ ಲೆಕ್ಕಿ ವರಪ ಗಳಿಗೆ ಪೊತ್ತಾನ ಲೆಕ್ಕಲೆಚ್ಚಿ ಐರ್ದಾತ ಐಕ ತ್ರಿಕಾಲ ಪನ್ಪುಣ ಆ ಕಲ್ಲ ಬಿರಿನೇಟ ಕಲ್ಲ ಬಿರಿನೇರ್ದ ಬುಕ್ಕ ಮೂಜಿನೇ ಕಾಲ ಅಂತ ಅದೇ ತ್ರಿಕಾಲ ಸರಿ ಇತ್ತೆ ಮಾಮಾಯ ಅಪ್ಪೆನ ಒಂಜಿ ಪೂಜೆ ಆವಡುಂದಂಡ ಒಂಜಿ ಗದ್ದಿಗೆ ಬನ್ಪುಣುಂಡು ಅವು ಬಂಡಾರ ಬರ್ಪುಣ ಕ್ರಮ ಪುರ ಉಂಡು ಅವು ಎಂಚ ಬಂಡಾರ ಬರ್ಪುಣೆ ಒಲ್ತುರ್ದು ಐನು ಕುಲ್ಲವನೆ ಎಂಚ ಬಂಡಾರ ಬರ್ಪುಣೆಂಡ ಪೂಜೆತ ಮಧ್ಯಾಹ್ನಗೆ ಬಂಡಾರ ಬರ್ಪುಂಡು ಮಧ್ಯಾಹ್ನಗ ಇಂಕ್ಲು ಪೂಜೆತ ಕ್ರಮ ಮನ್ಪುನಾಗನೆ ಬಂಡಾರ ಬತ್ತತಿ ಕೊಂಡ್ರುಪೇರು ಪೂಜೆ ಮನ್ಪುನಾಕ್ಲ ಕೊಂಡ್ರುಪೇರು ಇತ್ತನ ಇಲ್ಲದ ತಕ್ಲ ಬಂಡಾರ ಇಲ್ಲಲ್ಲ ಇಪ್ಪುಂಡತ ಆ ಪೊರ್ತುಗ ಐನು ಸಿಂಗಾರ ಮನ್ಪುಣೆ ಬೋಡಿ ಇತ್ತನ ಲೆಕ್ಕ ಸಿಂಗಾರ ಮನ್ಪುಣೆ ಫಸ್ಟ್ ಕಲಸ ನನ್ಪುಣ ಉಂಡು ಒಂಜಿ ಚೆಂಬು ಮಣ್ಣುತ ದುಂಬು ಮಣ್ಣುತ ಚೆಂಬು ಇತ್ತನೆ ಇತ್ತೆ ಪೂರ ತಾಮ್ರದ ಮಂತ ಉಂಡು ಐಕ್ ಅವು ಒಂಜಿ ಚೆಂಬುಗು ಐಕ್ ಸಿಂಗಾರ ಮನ್ಪೇರುಂಡು ಒಂಜಿ ತಾರಾಯಿ ಮುಂಗ ಜುಟ್ಟಿತ್ತನ ತಾರಾಯಿಗೆ ಐಕ್ ಒಂಜಿ ಕಡ್ಡಿ ಕುತ್ಯಾರುಂಡು ಕಡ್ಡಿ ಪಂಡ ಎಲ್ಲ ಮಟ್ಟಿಗೆ ಒಂಜಿ ಅವು ಐನ ಮೈನ್ ಕಣ್ಣುಗೆ ತಿರ್ತು ಮುಟ್ಟ ಐಕ್ ಅಂತದ್ದು ಐಕ್ ಸಿಂಗಾರ ಅನ್ಪುಣೆ ಐನು ಚೆಂಬುಟ್ಟು ದೀಪುಣೆ ಪ್ರಬಲ್ಯಂ ಇತ್ತನಲ್ಲ ದೇಬೇರು ಪನ್ಪುಣ ಆತಿ ಒಂದು ಪಿದ್ದಾಯಿತ ಮಲ್ಲ ಪ್ರಬಲ್ಯ ಇತ್ತನಲ್ಲ ಐನ ಮೈನ್ ಗರ್ಭಗುಡಿ ಪನ್ಪುಣ ಅವು ಇಂಕ್ಲಿನ ಚೆಂಬು ಕಲಶದ ರೀತಿ ಅದೇ ಆ ಕಲಶಗು ಪಂಡ ಪಂಚಾಮೃತದ ಲೆಕ್ಕನ ಐಕ ಪೂರ ಪಾಡ್ಯರುಂಡು ಪೇರು ಬೊಕ್ಕ ಬೊಂಡ ಬೊಕ್ಕ ಸಕ್ಕರೆ ಜೇನುತುಪ್ಪ ಮಂತ ಐನು ಬಗೆತ ಮಂತದ್ದು ಪಂಚಾಮೃತ ಮಂತದ್ದು ಕಲಶಗ್ ಪಾಡ್ರು ಕಲಶ ಕೊಂಡ ಐಕ್ ಬೇರಪ್ಪ ಐನು ಬಚ್ಚಿರೆ ಪಿಂಗಾರ ತಿಂಚಿ ದೀರ್ತು ಐನು ಮನ್ಪೆರೋಡು ಸಿಂಗಾರ ಮನೆ ಐಟ್ ಕುಳ್ಳಾವಣ ಪೊರ್ತುಗು ಸಿಂಗಾರ ಮಂತದ್ದು ಮಾತ್ರ ದೀಪನೆ ಪೆರಪ ಗದ್ದಿಗೆ ಕುಳ್ಳಾವಣ ಪೆರಪ ಬೇತೇನೆ ಐಕ್ ಕ್ರಮ ಉಂಡು ಐಕ್ ಪಂಡ ಸುತ್ತೆ ಪಂಡ ಇಂಚ ಸುತ್ತೆ ದೀತ ಐಕ್ ಬೊಟ್ಟು ಪಾಡ್ಯಾರ ಉಂಡು ಫಸ್ಟ್ ಬೊಟ್ಟು ಪಾರ್ತು ಮೂಜಿ ಬಗೆತ್ತ ಬೊಟ್ಟು ಪಾಡ್ದ ಐಕ್ ಕೇಪುಲು ತುಳಸಿ ಪಿಂಗಾರ ಅರಿ ಪಾಡ್ತು ಬೊಟ್ಟು ಪಾಡ್ತು ಐಡ್ತಾಗ ಆ ಬೊಟ್ಟು ಪಾಡ್ದಿಡ್ತು ಒಕ್ಕ ಬೇತೆ ಇರಲ್ಲ ಅಂಚಿಂಚ ಐಕ್ ಪೇರಪ್ಪ ಅಡ್ಡೊನ್ನೀಟ ಪೋಪ್ನ ಲೆಕ್ಕ ಹೆಚ್ಚಿ ಆಯ್ನ ಕಲಕ್ ಅವು ಆತು ಶುದ್ಧ ಐನ್ ಹಿಡ್ತುಕೋ ಧೂಪ ಆರಾಧನೆ ಮಂತ ಐನ್ ಹಿಡ್ತುಕೋ ಆತ ಮಂತ ಐನ್ ಹಿಡ್ತುಕೋ ಅಕ್ಲು ಪೇರ್ಲ ಐನ್ ಮುಟ್ಟು ಅಡ್ಡೊನ್ನೀಟ ಪೋಪ್ನ ಲೆಕ್ಕ ಹೆಚ್ಚಿ ಐಕ್ ಮೈನ್ ಮೇಲ್ ನಡುಕು ಅದನ್ನ ಆತ ಮಂತನ ಹಿಡ್ತುಕೋ ಅರಿದಿದ್ಯಾರು ಫಸ್ಟ್ಗೆ ಈ ಬೊಟ್ಟು ಪಾಡ್ನ ಹಿಡ್ತುಕೋ ದೀಪ ಪೊತ್ತಪ್ಪ ದೀಪ ಕುಳ್ಳಾಯರುಂಡು ದೀಪ ಕುಳ್ಳನ ಅವೇ ಪುಂಜನಕ್ಲು ಅಕ್ಲಿನ ಆ ಮಧ್ಯಾಹ್ನ ಪೊತ್ತಾಯಿನ ಲೆಕ್ಕೊನೆ ಬಯ್ಯಾಗಲ ಪೊತ್ತತ್ತು ಅಕ್ಲು ಕುಳ್ಳಾಯರ ಉಂಡು ಅಯ್ಯರ್ದು ಬುಕ್ಕೊನೆ ಅಪ್ಪೆನ ಗದ್ದಿಗೆನ ಕುಳ್ಳಾವನೆ ಐಕ್ಲ ಬೊಟ್ಟು ಪಾಡ್ಯಾರುಂಡು ಬೊಟ್ಟು ಪಾಡ್ದು ಐಕ್ಟ್ ಚಕ್ರಮಂಡಲ ಬರ್ಯಾರ ನಿಂಕಲ ಅರಿಟ್ಟಿ ಐಕ್ ಚಕ್ರಮಂಡಲ ಪಂಡ ಐಕ್ ಮೂಜಿ ಒತ್ತೆ ಒಂಜಿ ಡಬಲ್ತ ಬರ್ಯಾರ ಉಂಡು ಐಕ್ ಪೆರಪ ರೌಂಡ್ ಮಂತದ್ದು ಅಂಗಾರೆ ಪೂಜೆಗೆ ಬೇತೆ ಗೋಂದೋಲು ಪೂಜೆಗೆ ಬೇತೆ ಅಂತ ಐಟ್ ಪೆರಪ ಅಂತುಂಟು
ಮಂಡಲ ಬರೆಪ್ಪು ನೆಟ್ ಪೆರಪ ಐಕ ಟಿಕ್ಲಿ ಮಂತ ಪಾಡ್ಯಾರಂಡು ಬೇತೆ ಬೇತೆ ನಮ್ಮ ನೆಟ್ ಐಕ್ ಸೂರ್ಯ ಚಂದ್ರೆ ಬೊಕ್ಕ ಗೋವು ಸರ್ಪ ಮನತ್ ಈತ್ ಮಂತ ಬರೆಯರಂಡು ಈ ಅರಿಟ್ಟು ಐಟ್ ಬರೆಯತ್ ಪೆರಪ ಬರಿ ಮುಲ್ಪ ಬೈರವನ ಒಂಜಿ ಪೆರಪ ಕುಲ್ಲವನ ಉಳ್ಳೇರಂಡು ಐಕ್ ಓಂ ಒಂದು ತ್ರಿಶೂಲ ಮಂಟ್ಯಾರಂಡು ಬೈರವನ ಬೈರವಾಗ ಆ ತ್ರಿಶೂಲ ಮಂತನಾಡೆಗ್ ಪೆರಪ ತಾರ ಐದಿದ್ಯಾರುಂಡು ಬೈರವನ ಪಿದೈ ಬೈರವ ಕರ್ತ ಬತ್ತನಲ್ಲ ಪೆರಪ ಮೂಲು ಬೈರವನ ಕುಲ್ಲವುಡು ಪಿದೈ ಆರಾಧನೆ ಮಂತದ ಬತ್ತನಲ್ಲ ಮೂಲು ಬೇತೆನೆ ಕುಲ್ಲವುಡು ಪೂರ ಆಯ್ನ ತುಕ್ಕ ಲಾಸ್ಟ್ಗೆ ಈ ಬೈರವನ ಪಿದೈ ಎಂಕಲ ಗೋಂದಲು ಪೂಜೆ ಮಂತ್ ತಾತು ಪೆರಪ ಪೂಜಾರ್ಲು ದರ್ಶನ ಬತ್ತದ ಆಯ್ನ ತುಕ್ಕ ಈ ಕೊಯ್ಯಿನ ಬಲಿ ಉಂಡತ ನೆತ್ತೆರು ಐನ್ ಎಂಕಲ ಪಿದೈ ಕೊಂಡೊತ್ತಿದ್ಯಾರ ಕ್ರಮ ಉಂಡು ಐನು ಕೊಂಡೊತ್ತು ದೀರ್ತು ಬತ್ತದು ಅಕ್ಲು ಉಲಾಯಿ ಪರ್ಪುನೆಗ್ ದುಂಬು ಈ ತಾರೈನ ಅರಿಪೇರ ಉಂಡೆಂಕಲ ಅವು ಕಾಸಿಕಾಲ ಬೈರವ ಅಂದನತು ರಕ್ತ ಬೈರವ ಅಂದಲ ಮನ್ಪ ಪಂಡ ಆ ಪೊರ್ತುಗನಾಗ ಐಕ್ ಎದುರು ಪಿದೈ ಅಲ್ಲ ದೀಡ್ನಾಡೆಗ್ ಪೋಪ್ನ ಲೆಕ್ಕ ಹೆಚ್ಚಿ ತಿರುಗುತು ತೂತು ವಾಪಸ್ಸು ಈ ತಾರೈ ನಡ್ತನಾಗ ಪೊರ್ತುಗನಾಗ ಅಡ್ಡೋಣಿಟ್ಟು ಏರ್ಲ ಬಾಕಿಲ ಉಂತುನ ಲೆಕ್ಕ ಹೆಚ್ಚಿ ಐಕ ಆಕಲ ಆಡೆ ಎತ್ತಿ ಬೆಟ್ಟಿಗಲ್ ಸೂಚನೆ ಕೊರ್ಪೇರು ಬತ್ತ ನಡತು ಬಟ್ಟಲ ಎಂಕಲ ಗ್ಲಾಸ್ ಅಮೃತ ಅಂತ ಕೊಂಡೇನು ಇಪ್ಪುಂಡು ಅವು ಒಂಜಿ ಬೋಡೆಗಲ್ಲ ಬೊಟ್ಟು ತೆಂಕಲ ಗೊತ್ತು ಅಂಟ್ಬೇರು ಬತ್ತ ಬಂಡದು ಬತ್ತ ಬಂಡದು ಐಕ ತಾರೈ ನಡಿಪು ತಾರೈ ನಡಿತ ಅಪ್ಪ ಒಂಜಿ ಅವು ಆಂಡ್ ಅರ್ಥ ಒಂಜಿ ಬೈರವನ ಆಯ್ನ ಎಡ್ತು ಆಯ್ದುಕ್ಕ ಈ ಮಂಗಳಾರತಿಗೆ ಎಂಕಲ ರೆಡಿ ಮಾಡ್ಕೊಡು ಮಂಗಳಾರತಿಗೆಲ್ಲ ರೆಡಿ ಮಾಡ್ತು ತಾಪುಂಡು ಅಯ್ಯ ಎರ್ತುಕ ಎಂಕಲೇನ ಗುರು ಪಾತ್ರ ಮತ್ತ ದೆಪ್ಪ್ಯಾರ ಉಂಡು ಲಾಸ್ಟ್ ದ ಮೋಕ್ಷ ಪಾತ್ರ ನನತು ಅವಳ ದೆಪ್ಪುಡು ಮೋಕ್ಷ ಪಾತ್ರ ದೆತ್ತ ಆಯ್ನ ಎಡ್ದುಕ್ಕ ಲಾಸ್ಟ್ಗೆ ಪೂರ ಆಯ್ನ ಎಡ್ದುಕ್ಕ ಮಂಗಳಾರತಿ ಅದು ಪ್ರಾರ್ಥನೆ ಮಂತ ಮನ್ಪೇರ ಉಂಡು ಪ್ರಾರ್ಥನೆ ಆಯ್ನ ಎಡ್ದುಕ್ಕ ಒಂದು ಅನ್ನು ಕೈ ವಿತರಣೆ ಅನ್ನು ಕೈ ವಿತರಣೆ ಹಿಡ್ದಕ್ಕೆ ಆಂಡ್ ಅಡೆಗೆ ಲಾಸ್ಟ್ ಆಂಡ್ ಫಸ್ಟ್ಗೆ ಬಂಡ ಈತೆ ದೇವಿನ ಕುಲ್ಲ ಆಯ್ ಬೆಟ್ಟಿಗೆ ಈತೆ ಏನು ಫಸ್ಟ್ ದುಂಬು ಪೂರ ಪಂಡೊಂದು ಪೋಯ ನಿನ್ನ ಆಯ್ನ ಇನ್ನೆಲೆ ಪಂಡ ಈತೆ ಚಕ್ರಮಂಡಲ ಬಾರಿತ ದೇವರೇನು ಕುಲ್ಲ ಪಾತ ಕುಲ್ಲದ ಆಯ್ನ ಇಡ್ತಕ್ಕೋ ಐಕ್ ಈ ಟಿಕಿಲಿ ನಾಲು ಪಾತ್ರ ಕುಳ್ಳಾರುಂಡು ಅಮೃತದ ಕಲಶ ಪಾತ್ರ ಕುಳ್ಳಾರುಂಡು ಮಲ್ಲ ಕಲಶ ಪಾತ್ರ ಆ ಪೀಠ ಕುಲ್ಲ ತಾಯಿನ ಇಡ್ತಕ್ಕ ಪೆರಪ್ಪ ಇಲ್ಲೆಲ್ಲ ಕುಳ್ಳಾರುಂಡು ಒಂಜಿ ಬೈರವಾಗ ಬುಕ್ಕು ನಾಲು ದೇವೇರೆಗೆ ನನತು ಐಕ್ ಕಲ್ಲಿ ಗಂಗಸಾರ ಪೂರ ಚೂರು ಚೂರು ಕೂಟಿಯಾರುಂಡು ಐನು ಪೆರಪ್ಪ ಬೊಟ್ಟು ಬಾರ್ ಆಯ್ನ ಇಡ್ತಕ್ಕ ಐನು ಪೆರಪ್ಪ ನೇದಿಪಿಯಾರುಂಡು ಇಂಗ್ಲ ನೇದಿಪಣ್ಣ ಅರ್ಪಣೆ ಅನ್ಪೇರ ಫಸ್ಟ್ಗೆ ನೀರಿಟ್ಟು ಅಯ್ಯರ್ತುಕ್ಕ ಎಣ್ಣೆಟ್ ಅಯ್ಯರ್ತುಕ್ಕ ಎಣ್ಣೆಟ್ ಐನ ಇರ್ತುಕ್ಕ ಭಸ್ಮೋಟು ಕುಂಕುಮೋಟು ಗಂಧೋಟು ಪೂರ ಅರ್ಪಣೆ ಆಯ್ನ ಇಡ್ತುಕ್ಕ ಪೆರಪ ಪೂಟು ಅರ್ಪಣೆಲ್ಲ ಮನ್ಪೇರ ಪೂಟು ಆಯ್ನ ಹಿಡಿದು ಬುಕ್ಕ ಪೆರಪ ಅವು ಆಯ್ನ ಹಿಡಿದಕ್ಕ ಒಂಜಿ ಆರತಿ ಮನ್ಪೇರುಂಡು ಧೂಪ ಆರತಿ ಧೂಪ ಲಾಪುಂಡು ಮನ್ಪೋಡು ಹಿಡಿದಕ್ಕ ಆರತಿಲ ಮನ್ಪ ಆರತಿಲ ಮಂತ ಆಯ್ನ ಹಿಡಿದಕ್ಕ ಅವರ ಶುದ್ಧ ಕ್ಲೀನ್ ಆಯ್ನ ಹಿಡಿದು ಬುಕ್ಕ ಪೂರ ಆಯ್ನ ಹಿಡಿದು ಬುಕ್ಕ ಪೆರಪ ಒಂಜಿ ತಾರಾಯ್ನ ಅರ್ಪಿರುಂಡು ಅವು ಅಪ್ಪೆನ ಎಂಕ್ಲೆ ಈ ಶುದ್ಧಗೆ ಬಾಡತು ಅಪ್ಪೆನ್ ಆ ಹಿಡಿದು ಬುಕ್ಕೊಂಡು ಎಂಕ್ಲೆಗ್ ಕೋರಿತ ಪೂಜೆ ಅನ್ಲ ಕೋರಿ ಪಂಚದ ಪೂಜೆ ಪಂಜಿ ಅವ್ರ ಅಡ್ಡೆಲ್ಲ ಐಕ ಹಿಡ್ತುಕೊಂಡೆ ಬಲ್ಲಿಗೆ ಉಯ್ಯಾರ ತಯಾರಾಪಣೆ ಐನ ಡೇಟ ಐಕ ಬೋಡಿತನ ಎಲ್ಲ ತನಸಲು ಬೊಟ್ಟು ತನಸಲು ಕೊಂಟ್ರೆ ದೀದಿಯಾರ ಉಂಡು ಒಂಜಿ ಪೊಂಜನಕ್ಲೆ ಸಿರಿಪಾತ್ರವನ್ನತೆ ಕಟ್ ಪಂಡೆತ್ತೇನೆ ಫಸ್ಟ್ಗೆ ಒಂಜಿ ಪೊಂಜೋ ಬೋರ್ಡ್ ಬಂದು ಐಕೊಂಜಿ ಬೇತೆ ಅಗೇಲು ಬೇತೆ ಭಾಗ ಕೋರಿ ಬಲಿಕ್ ಅಗೇಲು ಪೆರಪ ಬೈರಾಗ ಅಗೇಲು ಮಂಡೆ ಒಂಜಿ ಕಲಸ ಬಂದ ಕಲಿಗಂಗ ಸರ ದೀಪನ ಒಂಜಿ ಕೂಟುನ ಕುದುಪ್ಪೆ ದೀಪತ್ತ ಐಕೊಂಜಿ ಅಗೇಲು ಅಂಚ ಒಂಜಿ ಆಜಿ ಅಗೇಲು ಬೂಡಾಪುಂಡು ಐಕ್ ರಡ್ಡು ದೋಸೆ ಐಕ್ ಈ ಕುಡುಮಿ ಅಂತ ಕಜಿಪು ಬಳಸುತ್ತ ದೀರ್ಯಾರ ಉಂಡು ಬುಕ್ಕಂಡ ಮಟ ಅಪ್ಪೇನ ಸಿಂಗಾರ ಅನ್ಪುಣ್ಣಾಗ ಏತ್ ಇತ್ತನಲ್ಲ ಪೂ ಪಿಂಗಾರ ಮತ ಆಯ್ನ ಅಪ್ಪೇನ ಮಂಡಲ ಬರೆನಾಗ ದೀಪ ಈತ ಎಂಕಲ ಯಾಕಡೆ ಅರಿನು ಅಂತ ಪಂಡತ ಮಂಡಲ ಬರೆ ಐಕ್ ಸಿಂಗಾರ ಬೋಡಿತಲೇಕ ಪೂ ಏತಿತ್ತಲ್ಲ ಸಿಂಗಾರ ಸಿಂಗಾರ ಮನ್ಪೊಲಿ
ಅವು ಅಕ್ಕಲೇನ ಅನುಕೂಲ ತಕ್ಕ ಆತೀತಂದು ದಲ ಎಂಕಲ ಪನಿಯರ ಇಜ್ಜವು ದುಂಬದ ಕಲಟು ಬಂದ ಬಡಪ್ಪ ತಿತ್ತರು ಅಂತೇಳಿ ಇತ್ತನಿಡು ಅಂತೂ ಕೇಪುಲು ಪೂಲ ತೊಲಸಿಲ ಅಗತ್ಯ ಭಾರಿ ಪ್ರಾಧಾನ್ಯತೆ ಅಂದ್ ಅವು ಅಗತ್ಯನೇ ಏತ್ ಬೇತೆ ಪೂ ಇಜ್ಜಲ್ಲ ಅವು ಮುಂದು ಬೋಟಿ ಅನ್ನ ಇತ್ತ ಈ ಗೋಂದೋಳು ಪೂಜೆಗ್ಲ ಅಂಗಾರೆ ಪೂಜೆ ಎಂದು ಅನ್ಪುಣ ಉಂಟು ರಡ್ಡು ಎಂದು ಕ್ರಮ ಉಂಟು ನೆನ್ನ ವ್ಯತ್ಯಾಸದಾದ ಗೋಂದೋಲು ಪೂಜೆ ಪಂಡ ಜಾಲು ಟೆಂಕಲ ದೊಂದಿ ಪತ್ತದ ನಲಿಪುಣೆ ಗೋಂದೋಲು ಪನ್ಪುಣೆ ಅವು ಕೋರಿಟ್ಲ ಮನ್ಪೋಲಿ ಪಂಜಿಟ್ಲ ಮನ್ಪೋಲಿ ಗೋರಿಟ್ಲ ಮಂತನಲ್ಲ ಪಿದ ಎಣ್ಣೆ ಪಾರ್ತ ದೊಂದಿ ಪತ್ತಂಡ ಗೋಂದೋಲು ಪನ್ಪುಣೆ ಪಂಜಿ ಮಂತನಲ್ಲ ಅಂಚನೆ ಅವೇ ವಿಷಯ ಎಂಕಲ ಪಂಡ ಜಾಲ್ಟ್ ದೊಂದಿ ಪತ್ತದ ನಲಿಪತ್ತ ಐಕ್ ಮಾತ್ರ ಗೋಂದೋಲು ಕಾ ಈ ಜನ ಅಂಗಾರೆ ಪೂಜೆ ಪಂಡ ಉಲ್ಲಾಯಿ ತುಲಾಯಿ ಗಿಪ್ಪು ಈ ಅಂಗಾರೆ ಪೂಜೆ ಪಂಪತ್ತ ಅವು ಉಲ್ಲಾಯಿ ತುಲಾಯಿ ಐಕ್ ಸಬೆಕ್ ಮಂತೆಂಕಲ ಪೂಜೆ ದರ್ಶನ ಪಾತ್ರಿ ಸಬೆಕ್ ಸುದ್ದೇರ್ಪುಣ ಲೆಕ್ಕ ಇಜ್ಜಿ ಐಕ್ ಬಾಡತ ಐಕ್ ಅಂಗಾರೆ ಪೂಜೆ ಪನ್ಪುಣೆ ಐಕೆಲ್ಲ ದರ್ಶನ ಪಾತ್ರೆ ಬರಿಯರು ಉಂಡು ಅಂಗಾರೆ ಪೂಜೆಗಳು ಉಂಡು ಅವೇ ಕ್ರಮ ಉಂಡು ಈ ಕೋರಿತೇಟ್ ಒಂಜಿ ಅರ್ಧ ಪಣೀತು ವ್ಯತ್ಯಾಸ ಮಲ್ಲ ಎಲ್ಲಿಲ್ಲ ಈ ಅಂಗಾರೆ ಪೂಜೆ ನೈಕ್ಲು ದೊಂದಿ ಪತ್ತೊಂದು ನಲಿಪುಣ ಅಂದು ಅನ್ಪುಣ ವಿಚಾರ ಇಜ್ಜಿ ಅವು ಅಂಗಾರೆ ಪೂಜೆ ಬಂದ ಅಂಗಾರೆ ಪೂಜೆ ಅಂದ ಪಿದೈ ಪೋಪುನ ಕ್ರಮ ಇಜ್ಜಿ ಉಲಾಯಿ ಟೈಮ್ ದೇವರನ್ನ ಪೂರ ಅಂದು ಇತ್ತಂದಲ್ಲ ಉಲಾಯಿ ಡೇ ಸಿಂಗಾರ ಮಂತದ್ದು ಉಲಾಯಿ ಡೇ ಪೂಜೆ ಮನ್ಪುನ ಕ್ರಮ ಪ್ರಾರ್ಥನೆ ಮನ್ಪುನ ಪೊರ್ತುಟೆ ಆ ದರ್ಶನ ಪಾತ್ರೆ ಇಟ್ಟ ಒಂಜಿ ನೆನ್ ಕೇನ್ಯಾರ ಉಂಡು ಎಂಕ್ಲ ಮಂತನೇನು ಎಂಕ್ಲ ಮಂತನ ಸೇವೆನು ಎಂಕ್ಲೆ ಗಂಧ ಪ್ರಸಾದ ಕೊರ್ಲೇನಂತ ಅಪ್ಪೆಡಂಜಿ ಕೇನ್ ನಂಚಿನ ಕ್ರಮ ಅಬ್ಬಾಯಿ ಕೇನ್ ನಂಚಿನ ಬುಕ್ಕ ಪೂಜೆ ಪಂಡ ಅಂಗಾರೆ ಪೂಜೆ ಗೋಂದೋಲು ಪೂಜೆ ಪಂಡ ವಾರದ ಇಡೆಟ್ಟ ಆಪುಜಿ ದುಂಬು ಇತ್ತ ತಕಲ ಪೂರ ಐತಾರಲ್ಲ ಮನ್ಪೇರ ಶುರು ಅಂತಿದ್ದೀರಿ ಅವು ಎಂಕಲ ಮಂತ ಎಂಕಲೇನ ನೆಟ್ಟು ಮಂತುಜ ಎಂಕಲ ಪೋತುಜಲ್ಲ ಅವು ಎಂಕಲ ಅಂಗಾರೆಲ್ಲ ಶುಕ್ರವಾರ ಮಾತ್ರ ವಾರಡು ರಡೇ ದಿನ ಆಪುನಂಚಿನ ಪೂಜೆ ಅತೆ ದುಂಬುರ್ದೆ ಬತ್ತನಂಚಿನ ಸಂಪ್ರದಾಯ ಬಾಕಿ ದಿನಟ್ಟು ಒವ್ವೇ ದಿನಟ್ಲ ಅಂಗಾರೆ ಪೂಜೆಲೆ ಇಜ್ಜಿ ಒಂದು ಗೋಂದೋಳು ಪೂಜೆಲೆ ಇಜ್ಜಿ ಇದು ಈ ಅಂಗಾರೆ ಪೂಜೆಗೆ ಪಂಜಿ ತರೆ ಕೊಯ್ಪುನದಲ್ಲ ಉಂಡ ಅಂಗಾರೆ ಪೂಜೆಟ್ ಪಂಜಿ ತರೆ ಕೊಯ್ಂಡ ಐನು ಗೋಂದೋಲಿಂದೇ ಪನ್ಪುಣೆ ಅವು ಪಂಡ ಗೋಂದೋಲಿಂದೇ ಅಂತೂ ಅಂಗಾರೆ ಪೂಜೆ ಮನ್ಪುನಲ್ಲ ಕೋರಿ ಆವಡು ಗೋಂದೋಲು ಮನ್ಪುನಲ್ಲ ಕೋರಿ ಆವಡು ಅಂಗಾರೆ ಪೂಜೆಗಳ ಕೋರಿ ಆವಡು ಗೋಂದೋಲು ಪೂಜೆಗಳ ಕೋರಿ ಆವಡಿ ಪಂಜಿ ಮಾತ್ರ ಗೋಂದೋಲು ಪೂಜೆ ಅಂದ್ ಪಂಜಿ ಪಂಡ ಬಂದಿತ್ತು ಆಡಂಬರ ಜಾಸ್ತಿ ಸಬೆಕ್ ನಡ್ದು ಅಂಚ ನಮ್ಗೆ ಎಲ್ಲಿ ತಕ್ಕ ಮಟ್ಟಿಗೆ ಮನ್ಪುಂಡ ಅತ್ತಿ ಬುಕ್ಕ ಈ ಅಂಗಾರೆ ಪೂಜೆಗೆ ಮಂತ ಅಂಡ ಈ ಉಲಾಯಿ ತುಲಾಯಿ ಮುಗಿಪ್ಯಾರ ಪುಂಡು ಈ ಮಂತ ವಾದ್ಯ ಮಂತ ಬೋರ್ಡ್ ಇಜ್ಜಿ ಈ ಗೋಂದೋಲು ಪೂಜೆ ಬಂಡ ಐಕ್ ಪನಿತ್ ಬ್ಯಾಂಡ್ ವಾದ್ಯ ಬೋರ್ಡ್ ಹಾಪುಂಡು ಇಜ್ಜಿಂದ ಒಂಜಿ ಅಪ್ಪೆಗೆ ಒಂಜಿ ಈತ್ ಮನ್ಪುಣ್ಣಾಗ ಒಂಜಿ ಅವು ಇಜ್ಜಿಂದ ಅನ್ಪುಣ್ಣ ಒಂಜಿ ನಮ್ಮ ಇಪ್ಪುಂಡು ಇದು ಈ ಗೋಂದೋಲು ಪೂಜೆಗ್ಲ ಅಂಗಾರೆ ಪೂಜೆಗ್ಲ ರಡ್ಡೆಗ್ಲ ಈ ದೀಟಿಗೆ ಬಂದ್ಪುಣ ಬೋರ್ಡೇನ ಬೋರ್ಡ್ ಅವೇ ಪನ್ನೇನು ನಮ್ಮ ಏತ್ ಪುಂಡ ಎಲ್ಲಿಯ ಮಟ್ಟನ ಎಣ್ಣೆ ತಲೆ ಬಗ್ಗೆ ಬಂದ ನಮ್ಮ ಸುತ್ತು ಪಿದೈ ಪೋಪುಣ ಲಾಸ್ಟ್ ಬಂಡ ಅವೇ ಗೋಂದೋಲು ಪೂಜೆ ಬಂಡ ವರ್ಮ ಸುತ್ತು ಅಂಗಾರೆ ಪೂಜೆ ಅಂಡ ಏಳು ಸುತ್ತು ಏರ್ತಿ ಎಲ್ಲಿ ಮನ್ಪುನ ಕ್ರಮ ಇಜ್ಜಿ ಅಂದು ಅಂಡ ಒಂಜಿ ಸಂಭ್ರಮಾಚರಣೆ ಮನ್ಪುನಂಚಿನ ಪಂಡ ದುಂಬುದ ಕಾಲಡ್ ಪಂಜಿನ ಕೆರ್ನೆಡ್ದಾದ್ ಒಂಜಿ ಅಪ್ಪೆಗ್ ಅತೆ ಒಂಜಿ ಸಂಭ್ರಮಾಚರಣೆ ಮನ್ಪುನಂಚಿನ ಒಂಜಿ ಕ್ರಮ ಅಪ್ಪೆನ ಪೋದಾರ ಬಂಡತ ಅಪ್ಪೆನ ಸಂಧಿ ಮನ್ಪುನ ಉಂಡು ಆ ಸಂಧಿ ಆಚರಣೆಗೆ ಬಡತ್ ಅಂಚ ಮಂತೊಂದು ಬರ್ಪ ವಾ ನಮ್ಮನೆ ಎಂಕಲ ಮಲ್ತ ಆ ಬಗ್ಗೆಗೆ ಮಾತ್ರ ಎಂಕಲ ದೀಟಿಗೆ ಪತ್ತೊನ್ನಾಗ ಈಗ ಸಂಧಿ ಉಂಡು ಉಂಡು ಫಸ್ಟ್ ಪೂರ್ತು ಶುರು ಅನ್ಪುಂಡು ಪೂರ್ತು ಅಪ್ಪೆನ ಲೆಪ್ಪ್ಯಾರ ವಾ ಸಿಂಗಾರಾತ ಬತ್ತೀರು ಅಂತ ಅಯ್ಯರ್ತಕ ಪೂ ಆತನಾಗ ಪೆರಪ ಕೋಟೆ ನನ್ಪುಣ ಉಂಡು ಎಂಕ್ಲ ಮುಲ್ಪ ಮಂಡಲ ಬರೇನಾಗ ಕೋಟೆ ಬನ್ಪುವತ್ತ ಆ ಕೋಟೆ ಅಂಚ ಅರಿತ ಕೋಟೆ ನೆನ್ನ ಮಂತ ಕಂಚಿನ ಕೋಟೆ ಬುಕ್ಕ ಲಾಸ್ಟ್ಗೆ ಮಾತಾ ವಿಷಯ ಅವೇ ಕೋಟೆತ ವಿಷಯ ಆತನಾಗ ಬರ ಪಂಡ್ ಬಂಡದು ತುಕೋ
ಬರೆಯರು ಅಪ್ಪೆ ಡಬ್ಬಕ್ಕೋ ಎಂಕ್ಲೆನ ಇಂಚ ಅಂತ ಪರಿಹಾರ ಮಾತಾಕೇನು ತಾಯಿ ಹಿಡ್ದಕ್ಕೋ ಎಂಕ್ಲೆ ದರ್ಶನ ಪಾತ್ರಿ ಲಾಸ್ಟ್ ಬರ್ಪುಣ್ಯಾರು ದರ್ಶನ ಎಂಕ್ಲೆ ಅಭಯ ಕೋರಿಯಾರ ಮಾಡಿದ್ದು ಅಭಯ ಕೋರಿಲ್ಲ ಅಂದ್ಮೇಲೆ ಈ ಸಂಧಿ ಮುಖಾಂತರನೇ ಎಂಕ್ಲೆ ಲೆಪ್ಪುಣೆ ಅಪ್ಪೆನು ಲೆಪ್ಪುನ ಸಂಧಿ ಮುಖಾಂತರ ಆತನಾಗ ಮುಲ್ಪಾರ್ಥ ಈ ದರ್ಶನ ಪಾತ್ರಿ ಬತ್ತತ್ತು ಎಂಕ್ಲೆಗೆ ಅಭಯ ಕೋರು ಮಾಡಿದೆ ಅಲ್ಪ ಲೆಪ್ಪುನಾಗ ಬರ್ತತ್ತು ಎಂಕ್ಲೆಗೆ ಪಾತ್ರೆಗಳ ಎಂಕ್ಲೆಗಳ ಸಬೆಕ್ಕಲ ಪೂರ ಅಭಯ ಕೊರ್ಲೇಂದಂತ ಎಂಕ್ಲೆಗೆ ಅಂತ ಪ್ರಸಾದ ಪತ್ತು ನಂಚಿನ ಕೊರ್ಲೇಂದಂತ ಆರಟಗೆ ಏನೊಂದು ಆಡಿಗೆ ಅನ್ಪ ಬುಕ್ಕ ಲಾಸ್ಟ್ಗೆ ಆರೆಗ್ ಈ ದೀಟಿಗೆ ಆರೆಗ್ ಬದಲ್ತು ತಾನಾಗ ಎಂಕ್ಲೆಗೆ ಹಣ್ಣು ಪರಂದು ಪಲಾರ ಕೊರ್ಪುನ ಕ್ರಮ ಉಂಡು ಒಂಜಿ ನಿಕ್ಲು ತೂತಿಪ್ಪಾರು ಒಂದು ದರ್ಶನ ತಕ್ಕಲು ರಡ್ಡು ನೀನೇ ಪೊತ್ತ ತಿನ್ಪೇರು ಬಂದದು ಅವು ನೀನೇ ಬಂದ್ಕೊಂಡು ನೀನೇ ಅಂದತ್ತೈಕ್ ಎಂಕ್ಲೇನ ನೆಟ್ಟು ಪರಂದು ಪಲಾರ ಅಂದು ಪರಂದು ಪಲಾರ ಅಂದ ಐಕ್ ಈ ತುಪ್ಪಡು ಮಂತದ್ದು ಐಕ್ ಅವು ಮುಲ್ಪಾಡ್ತು ಉಲ್ಲ ಹಿಡ್ದೆ ಮಂತದ್ದು ಆಯ್ ಹಿಡ್ದು ಬುಕ್ಕೊನೆ ಈ ಸಭೆಕ್ ಪ್ರಸಾದ ಆಯ್ನ ಹಿಡ್ದು ಬುಕ್ಕ ಅವು ಆಯ್ನ ಹಿಡ್ದು ಸೀದಾ ಉಲ್ಲಾಯಿಗೆ ಬರ್ಪುಣೆ ಗದ್ದಿಗೆ ತಡಿ ಲಾಸ್ಟ್ಗೆ ಈ ಟಿಕೆಟ್ ಆಯ್ನ ಹಿಡ್ದು ಮಾತೆರೆಗಳ ಪ್ರಸಾದ ವಿತರಣೆ ಅಂದು ಅಯ್ಯ ಹಿಡ್ದು ಇಲ್ಲ ತಗ್ಲೇಕ್ ಉಲಾಯಿ ಕೊರ್ಪೀರು ಉಲಾಯಿಗೆ ಕೊರ್ಪುಣೆ ಜಾಲ್ಟು ಕೊರ್ಪುಜ ಪೂಜೆ ಮನ್ಪವನ್ನ ಸೇವೆ ಮನ್ಪ ಬೇರೆ ಅಂದ ಆಕಲೆಗೆ ಇಲ್ಲೂ ತಲ ಏ ಕೊರ್ಪುಣೆ ಜಾಲ್ಟು ಕೊರ್ಪುನ ಕ್ರಮ ಕೊರ್ಪುನ ಕ್ರಮ ಇಚ್ಚಿ ಆ ಉಲಾಯ ಕೊರುಡುಂದು ಪಂಡೊಂಡೇರು ಆಯ್ನ ಕಷ್ಟ ಪರಿಹಾರ ಕಷ್ಟ ಪರಿಹಾರ ಆಯ್ನಕ್ಕೆ ಸೇವೆ ಮನ್ಪವನೆ ಆಯ್ನ ಬಗ್ಗೆ ಆಕಲೆಗೆ ಇಲ್ಲು ತೊಲಾಯಿ ಪ್ರಸಾದ ವಿತರಣೆ ಇತೆ ಈ ಪಂಜಿ ತಾರೆ ಕೊಯ್ಪುನ ಬಂಡಾರೆ ಒಂದು ಪೂರ ಆಯ್ನ ಬುಕ್ಕನ ಪಂಜಿ ತಾರೆ ಒಂದು ಫಸ್ಟ್ಗೆ ಆಪುಂಡು ಸುರುಗೆ ಆಪುಂಡು ಇಂಕ್ಲ ಗದ್ದಿಗೆ ಕುಲ್ಲತ ಆತು ಪೂರ ಆಯ್ನ ಬುಕ್ಕ ಏನು ಪಂಡೆ ಆರತಿ ಮಂತ ಧೂಪಾರಾತಿ ಆಯ್ನ ಬುಕ್ಕ ಪಂಜಿ ತಾರೆ ಕೊಯ್ಪುನ ಕ್ರಮ ಅನ್ನುಕಾಯಿ ಮಂತ ಒಂಜಿ ತಾಯಿ ಅನ್ನುಕಾಯಿ ದೇವರಿಗೆ ಅಭಿಷೇಕ ಮಂತ ತಾಯಿ ನಡ್ತಕ್ಕ ಒಂಜಿ ನೀನೇ ಕೊತ್ತ ಮನ್ಪ ಹಿಡ್ತಕ್ಕ ಪಂಜಿ ಕೋರಿ ಬಲ್ಲಿ ಕೊರ್ಪುಣಿನಿ ಬಲ್ಲಿ ಕೋರು ತಾಯಿ ಹಿಡ್ದು ಬುಕ್ಕ ಐನ್ನ ಈ ಪನಿ ತೆಂಕ್ಲೆಗ್ ತುಡೆತ್ತ ಇದು ಕಜಿಪ್ಪು ಮನ್ಪುನ ಕಜಿಪ್ಪುಲ ಕೊರಿಯರುಂಡು ಕಜಿಪ್ಪು ಮಂತದ್ದು ಬಲಸ್ಯಾರುಂಡು ಕೋರಿತ ಬೇತೆ ಪಂಜಿತ ಬೇತೆ ಆಂಡ ನೆನ್ನ ಸೂಟ್ ಪನಿತು ಸೂಟು ಪಾಡ ತೆಂಕ್ಲೆ ದಿಪ್ಪೆರುಂಡು ಮೀನು ತಲ ಮೀನ್ಲ ಸೂಟು ಆಡೋಡು ಕೋರಿಲ ಸೂಟು ಆಡೋಡು ಕೋರಿ ತಂಡ ಕೋರಿ ಪಂಜಿ ತಂಡ ಪಂಜಿ ಚೂರು ಚೂರು ಸೂಟು ಪಾಡ್ತು ಎಂಕ್ಲೆಗೆ ಉಲಾಯಿ ಕೊಣತ್ತದು ಕೋರುಡು ಅಕ್ಕಲು ಅವು ಎಂಕ್ಲೆನವೇ ಪುಂಜನಕ್ಲ ಇಪ್ಪುವೆರು ಪೂಜಾರ್ ತಕ್ಕಲೆಗೆ ಆಯ್ಕೆ ಅಡಿಗೆ ಮನ್ಪುನಕ್ಲ ಆಕಲು ಎಂಕ್ಲೆಗೆ ಚೂರು ಐನದು ಅಡಿಗೆ ಮಂತ ಎಂಕ್ಲೆಗೆ ಕೋರುಡು ಹಾಕೊಂಡು ಅವು ಪಂಡ ಫಸ್ಟ್ಗೆ ಅವು ಇದ್ದಿಂದ ಎಂಕ್ಲೆಗೆ ಬಾಕಿ ತನ್ನೇನು ಅರ್ಪಣೆ ಮನ್ಪುನ ಲೆಕ್ಕ ಇಚ್ಚಿ ಅವು ಇಜ್ಜಂದ ಬೇತೆ ಅರ್ಪಣೆ ಮನ್ಪುನ ಲೆಕ್ಕ ಇಚ್ಚಿ ಆ ವಿಷಯ ಅಟ್ಲ ಬುಕ್ಕ ಇತ್ತೆದಾಕಲ ಅವು ಆಯ್ನ ಹಿಡ್ದು ಬುಕ್ ಕಜಿಪ್ಪುಟು ಲಾಸ್ಟ್ಗೆ ಹಿರಿಯಾಕ್ಲೆಗ್ ಕೊರಿಯಾರ ಮಾತ್ರ ಕಜಿಪ್ಪು ಬಡಾಪಣೆ ಆತ ನೇಟ ಈ ದೇವರಿಗೆ ಮಂತ ಹದ್ದಾರಟು ಅರ್ಪಣೆ ನೆಟ್ಟಿ ಈ ಸೂಟು ಪಾಡ್ ನೆಟ್ಟಿ ಇತ್ತೆ ಮಾಮಾಯಿನ ಸೇವೆದ ಬಗ್ಗೆ ಸುಮಾರು ವಿಚಾರಲೆ ಎಂಕ್ಲೆ ತೆರಿಪಾದು ಕೊರಿಯಾರ ಇತ್ತೆ ಈರು ಮಾಮಾಯಿನ ಸೇವೆ ಮಲ್ತೊಂದು ಉಲ್ಲಾರ ಅತ್ತೆ ಈರು ಸೇವೆ ಮನ್ಪೋಡಾಂಡ ಈರ್ನ ಹಿರಿಯಾಕಲೇರ್ದು ಬತ್ತನವ ಅತ್ತು ಈರಾದೆ ಮಂತನವ ಎಂಕ್ಲೆನ ಹಿರಿಯಾಕ್ಲೇನ ಪಂಡ ಎನ್ನ ಅಜ್ಜೆರೆ ಪೂಜಾರ್ ಮೇತಾರ ಅಜ್ಜೆರೆ ಮಲ್ಪ ಎಂಕ್ಲೆನ ಪೂಜಾರ್ ಮೇ ನೆನ್ನ ಬಂಡಾರ ಮಾತ ಇತ್ತನ ಅಯ್ಯ ಎಡ್ತುಕ ಅಮ್ಮೆರೆ ಒತ್ತಂಡು ಅಮ್ಮೆರೆ ಒತ್ತ ಎಡ್ತುಕ ಬಂಡಾರನು ಅವು ಮುಲ್ಪ ಎಂಕ್ಲೆನ ಬೋರ್ಚಿ ಮಾಡಿದ್ದು ತಾರಾವಾಡದ ಒಂಜಿ ವಿಷಯ ಬತ್ತ ತಾಯಿ ಎಡ್ತುಕ ಇಲ್ಲದ ಇದ್ದ ಬೋರ್ಚಿ ಮಾಡಿದ್ದು ತಾರಾವಾಡ ಕಟ್ಟೆ ಎಡ್ತುಕ ತಾರಾವಾಡಗೆ ಎಂಕ್ಲ ಅರ್ಪಣೆ ಮಂತ ಅಂಚಾತ ತರವಾಡ ಅರ್ಪಣೆ ಆಂಡಲ್ಲ ಪೂಜಾರ ಮೇತ ಬೆಲೆ ಎಂಕೆ ಬತ್ತಂಡು ತರವಾಡು ಬಂಡಾರ ಅಲ್ಪದ ಇದ್ನಲ್ಲ ಇಲ್ಲಲ್ಲ ಬೋರ್ಚಿ ಮಾಡಿದ್ದು ಇಲ್ಲಲ್ಲ ಬೇತೆ ತರವಾಡು ಬೇತೆ ಇಪ್ಪನಾಗ ಬೇರೆ ಬೋರ್ಚಿ ಮಾಡಿದ್ದು ಅಲ್ಪನೆ ದೀರ್ತಾ ಏನಿರೋದು ಬಂಡಾರನ ಅಲ್ಲ ದೀರ್ತು ಪೂಜಾರ ಮೇ ಎಂಕೆ ಬತ್ತಂಡು ಎಂಕ್ ಬತ್ತನಂಡ ಎಂಕ್ ಅಮ್ಮೇರೆ ನೆನದಲ್ಲ ಕೊರ್ಜಿರು ಉಪದೇಶ ಅಮ್ಮೇರೆ ಕೊರ್ನೆತ್ತು ಎಂಕ್ ಸಮ್ಮಲೆ ಕೊರ್ನೆ ಗುರು ಉಪದೇಶ ಸಮ್ಮಲೆ ಕೊರ್ನೆ ಸಮ್ಮಲೆ ಪಂಡ ಅಮ್ಮೇರೆನ ಬಾವಿರು ಬುಡಿತಿನ ಮಿಗಿ ಆರು ಕೊರ್ನೆ
ಆರ್ಲ ಮಂತೊಂದಿತ್ತೀರಿ 6 ಇತ್ತೆ ವರ್ಷೋಟು 10 ಪೂಜೆ ಆಪುಂಡು ನವರಾತ್ರಿ ಇಟ್ಟು 9 ದಿನಲ್ಲ ವರ್ಷೋಟ ಒಂಜಿಲ ಒಂಜಿ ಪೂಜೆ ಇಲ್ಲ ಅವು ಅಲ್ಲಿ ಅಲ್ಪ 6 ಕಾಯಂ ಆಪುಂಡು 6 ಈರೆಗ್ ಉಪದೇಶ ಮಾಡ್ತಾರೆ ಪಂಡ ಈರೆಗ್ ಗುರು ಪಂಡಿತಿತ್ತನೆ 6 ಐರ್ದ ಬುಕ್ಕ ಈರೆಗ್ ಬತ್ತಂಡು ಅದೇ ಇತ್ತೆ ಈರ ಆ ಸೇವೆಯನ್ನು ಮಂತೊಂದುಲ್ಲಾರ ಈರ್ ಪೂಜಾರ್ಮೆ ಆದ ಮಂತೊಂದುಲ್ಲಾರ ಅತ್ ದರ್ಶನ ಪಾತ್ರೆ ಆದ ಮಂತೊಂದುಲ್ಲಾರ ಯಾನು ಪೂಜಾರ್ಮೆ ಆತ ಮಂತೊಂದುಲ್ಲೆ ಪೂಜಾರ್ಮೆ ಆತ ಪೂಜಾರ್ಮೆ ಬಂಡ ಎಂಕ್ಲೆನ ಈ ಮಲ್ಲ ಬಂಡಾರನು ಕೊಂಡು ನಗ ಒರಿಯಾಗ ಎಂಕ್ಲೆಗ್ ಕೋಟಿ ಎತ್ತಾರ ಬಂಡ ಅಯ್ಯಿ ಸಾಮಾನು ಅಂತ ಉಂಡದ ಒಂದು ಅಂಚಿಂಚ ಆರ ಬಲ್ಲಿ ಬಂಡದು ತರವಾಡ್ತು ಆಯ್ನ ಇರ್ತಾತು ಎಂಕ್ಲೆನ ಇಲ್ಲಲೇ ಬಂಡಾರ ಅಂಡ ಒರಿಯಾಗ ಮನ್ಪೋಯ್ ಬಂದು ಆಯ್ನ ಇರ್ತಾತು ಏನಕ್ಕೆ ಒರಿಯಾನು ಏರೇನಲ್ಲ ಒಂಜಿ ಗೊತ್ತಿತ್ತು ನಾನು ಒಟ್ಟುಗಲ್ಲೇ ತೊನ್ಪೇನು ಎನ್ನ ಗೊತ್ತಿತ್ತಿಲ್ಲ ಮುಂದೆ ಎನ್ನ ಬಾವೇರೆ ಏನು ತೊನ್ಪೆ ಪಂಡ ನಂಗೆ ನುವಾರ ಬಲ್ಲಿ ಬಂಡದು ಎಂಕ ಗೊತ್ತಿತ್ತನಲ್ಲ ಅವನಿದು ಅಂಚಿನ ಚಾಪಣಿಗೆ ಆರೇನು ತೊನ್ನೆ ಗೊತ್ತಿಜ್ಜಿಂದತ್ತು ಅಂಚ ಧೈರ್ಯ ಗೋಡತ್ತು ಈರ್ನೊಟ್ಟಿಗೆ ಈರ್ನ ಜೋಕುಲ್ಲಾದಲ್ಲ ಈ ಕಾರ್ಯನ ಮಂತೊಂದುಲ್ಲೇರ ಎನ್ನ ಜೋಕುಲು ಪಂಡ ಇತ್ತ ವಿದ್ಯಾಭ್ಯಾಸ ಮಂತೊಂದುಲ್ಲೇರ ಜೋಕುಲಟ್ಟಿಗೆ ಅಕ್ಲೆಗ್ ನೆನ್ನ ಬಗ್ಗೆಗೆ ಅಕ್ಲೆಗ್ ಈ ಗೊಂದಲು ಪೂಜೆತ ಪೊತ್ತು ಭಜನೆಗೆ ಸೇರ್ಪೇರು ಬುಕ್ ಜಾಲು ಜಪ್ಪ್ಯಾರ ಗೊಂದಲು ಪಂಡ್ಪುಣ್ಣ ಉಂಡದ ಐಕ್ ಸೇರ್ಪೇರು ಬುಕ್ ಅಕ್ಲೆಗ್ ನೆನ್ನ ಜಾಸ್ತಿ ಅಂಕ್ಲ ಒತ್ತಡ ಕೊರ್ಂಡ ಅಕ್ಲೆನ ಒಂಜಿ ಕಲ್ಪನಾ ಸಾಧ್ಯ ಐಕ್ ಬಡತ ಅಕ್ಲೆಗ್ ಅಂಚ ಮಂತಿಚ್ ಇತ್ತೆ ಈ ಗೋಂದೋಳು ಈ ಪೂಜಾರ್ಮೆ ಮನ್ಪೋಡ್ನಾಡ ಅತ್ತನ ಒಂಜಿ ದರ್ಶನ ಪಾತ್ರೆ ಆವಡನಾಡ ಇತ್ತೆ ಅಕ್ಲೆಗ್ ಮದಿಮೆ ಆದಿಪ್ಪೋಡ ಇತ್ತೆ ದೈವಾರಾಧನೆದ ವಿಚಾರಡ್ ಬನ್ನ ಕೆಲವೊಂಜಿ ಕಟ್ಟುಪಾಡಲು ಉಲ್ಲ ನೆಟ್ಟು ಅಂಚದಾದಲ್ಲ ಉಂಡ ದೈವ ನೆನ್ನ ವಿಷಯ ಪಂಡ ಒಂಜಿ ಆಯೆ ಜೋಕುಲಾಟಿಗೆ ಬಂಡ ಮದುಮೆ ಆಪುಣಿಗೆ ತುಂಬಂಡ ಆಯ್ ಜೋಕುಲಾಟಿಗೆ ಅನ್ಪುಣ ಒಂಜಿ ಇಪ್ಪುಂಡು ಐಕ್ ಪಡತ್ತು ಮದುಮೆ ಆಯ್ನ ಹಿಡಿದು ಬುಕ್ಕೊಂಡೆ ಒಂಜಿ ಕೊರ್ಪುಣೇನು ಜವಾಬ್ದಾರಿ ಅಂಚ ಐಕ ಪಡತ್ತು ಐಕ ಪಡೋದು ಮದಿಮೆ ಆಯ್ನಕ್ಲೆಗೆ ಈ ಒಂಜಿ ಜವಾಬ್ದಾರಿನ ಕೊರ್ಪಿರತ್ತೆ ಅನ್ನ ಇತ್ತೆ ಈ ತ್ರಿಕಾಲ ಅಂದು ಬಂಡರತೆ ಈ ಕಲಾ ಬಿರಿಪ್ಪುನೆ ಅದು ಒಂಜಿ ಉಂಟು ಇಂದು ಏಪ ಇಂದು ಎಂಚ ಬಿರಿಪ್ಪುನೆ ಕಲ್ಲ ಬಿರಿಪ್ಪುನೆ ಪಂಡ ಈ ಪೂಜಾರ್ಮೆ ತಕ್ಲೆಗ್ ಅಕ್ಲೆಗ್ ಒಂಜಿ ದಕ್ಷಿಣೆ ಕೊರ್ಪುಣ ಕ್ರಮವನ್ನು ಅನ್ಪುಣ ಉಂಟು ಲಾಸ್ಟ್ಗೆ ಅವು ದಕ್ಷಿಣೆ ಕೊರ್ಪುಣೆ ಕಲ್ಲ ಬಿರಿಪ್ಪುಣ ಪೊರ್ತುಗು ಮಾತ್ರ ಅಪ್ಪಗ ಆಕಲಿನ ಆಡೆಗೆ ಒಂದು ಅನ್ಪುಣ ಲೆಕ್ಕಜಿ ಈ ಮಂಡಲತ ಒಂಜಿ ಕೋರಿತ ಪಂಜಿತ ಬಂಡೆತ ತಾರೆ ಒಣಸಂದ ಆ ಪೊರ್ತುಗನೆ ಆಕಲು ಇತ್ತೆ ತಗ ನೆಟ್ಟು ಮಂತ ಅಯ್ನ ಒಣಸು ಗುಂತುಜೀರು ಒಣಸು ಗುಂತು ನಗಂಡ ಒರಿ ಇಪ್ಪುಣೆ ಬಂಡತು ಕಾಂಡೆ ಬೇಕೋ ಆಯ್ನಾತು ಬೇಕೋ ಎನ್ಕಲ ಚಾಟ್ ಮುಗಿಪ್ಪೋ ಬಂಡತು ಅಂಚ ಮನ್ಪು ಚಾತ ಪೊರ್ತುಟೆ ಮನ್ಪು ಅನ್ನೋದು ಸೂರ್ಯದು ಒಂದು ಉದಯ ಮಾತ್ರ ಪುಲ್ಯ ಒಂದು ಚಂದ್ರ ನೆಟ್ಟು ಎತ್ತು ಸೂರ್ಯ ಉದಯ ಬುಕ್ಕ ಆ ಪೊರ್ತುಗು ನೆಟ್ ಚಾತ ಪೊರ್ತುಗು ಈ ಮಂಡಲ ಬರೇನ ಅರಿ ಉಪ್ಪುಣದ ಅವುಲ ಈ ಕೋರಿತ ತರೇನ ಅತನ ಕಾರ್ ಕೊಯ್ಯಿನ ಕೋರಿನ ದುಂಬೊಂಜಿನ ಸಭೆಕ್ಕೆ ಮುಗಿತ್ತಿನಲ್ಲ ತೊಂದರೆ ಜವ ಮಲ್ಲ ವಿಷಯದಲ್ಲ ಅಪ್ಪಾಗ ನಿನ್ನ ಈ ಅರಿತ್ತ ಪಂಜಿ ಪಾಯಸ ಅತ್ತಂಡ ದೋಸೆ ರಡ್ಡೆ ತೊಂಜಿ ಐನ ಮಂತ್ ಕೊರ್ಬೋಡು ಕೊರುತಾತ್ ಪಲಾರ ಮನ್ಪ್ಯಾರ ಉಂಡು ಪಲ್ಲಾರ ಮನ್ಪುಣೆ ದುಂಬು ಇಂಚ ಕುಳ್ಳು ತಾಯಿ ನಿರ್ತು ಕಾಕ್ಲಿ ನಮ್ಮ ಏತ್ತು ಜನ ಕುಳ್ಳುತ ಮುಲಾಯಿ ಕುಳ್ಳು ನಾಕ್ಲಿ ಒಂಜಿ ಸನ್ಮಾನ ಇತ್ತೆ ನಮ್ಮ ಪನ್ಪುಣೆ ಅಂಡ ಒಂಜಿ ಸನ್ಮಾನ ಮನ್ಪುಣ ಕ್ರಮ ಅನ್ನತ್ತ ಅಂಚನೆಂದು ಈ ದಕ್ಷಿಣೆ ಕೊರ್ಪುಣ ದಕ್ಷಿಣೆ ಅಕ್ಲೇಟ್ ಒಂಜಿ ಅಕ್ಲೇನು ಕುಂಡು ಎನ್ನ ಮುಲ್ಪದ ಸೇವೆ ಮನ್ಪ್ಯಾರ ಬತ್ತಾರೆ ಪುಲ್ಲು ಟ್ಯಾಂಡ್ ನಾನು ಎಂಕ್ಲಿಂದ ಅಪ್ಪಾಗ ಈ ದರ್ಶನ ಪಾತ್ರಿಲ್ಲ ಪೂಜ್ಯತ ಪಾತ್ರಿಲ್ಲ ಅಕ್ಲಿಗೆ ಒಂಜಿ ನೆನ್ನು ಪಂಪೇರು ಆಶೀರ್ವಚನ ಮನ್ಪೇರ ಎಡ್ಡೆ ಪಂಡಿತ ನಿಖಿಲ್ ನನ್ನ ಆ ಕಾರ್ಯ ನೆನೆತಾರ ಆ ಕಾರ್ಯ ಆ ವಾರ್ಡ್ ನಿಖಿಲಿನ ಪರಕ್ಕೆ ಪೂರ ಕ್ಲೀನ್ ಅಪ್ಪಗೆ ಸಂದಾಡು ಪಂಡಿತು ಅಕ್ಲೆ ಒಂಜಿ ಅಕ್ಲೆನ ನೆಟ್ಟು ಪಂಡಿತು ಮುಗಿತ್ತು ಬಿಡ್ಪೇರು ಆಶೀರ್ವಾದ ಕೊರುತು ಆಡೆಗ್ ಪೂಜೆದ ವಿಧಾನ ಮುಗಿ ಕಾಲ ಬಿರಿಪುನೆ ಅಂಚ ಒಂಜಿ ಪಾಡ್ನ ಮಂಡಲ ಪಾಡ್ನ ಅರಿತ ಪಾಯಸ ಈ ಜನ ದೋಸೆ ಅದೇ ಅವ ಏನು ಹಿಡ್ದು ಕಲ್ಲಬೀರಿನ ಅಕಲಿಗೆ ದಕ್ಷಿಣ ಕೊರುತು ವಸ್ತ್ರದಾನ ಹೂವನ್ನ ಅಕಲಿಗೆ ತೀರ್ನ ಮಟ್ಟುಟು ಅನುಕೂಲ ಎಂಚೊಂಡು ಕಿಂಚಿತ ಕಾಣಿಕೆ ಕೊರುತು ಅಕ್ಲಿನ ಮುಗಿತ್ತು ಬಿಡ್ಬೇಕು ಅಡಗಿ ಕಲಾಬೀರಿ ಇತನ್ನ ಈ ರೀತಿ ಒಂಜಿ ಪೂಜಾರ್ ಮೇಲೆ ಮಂತೊಂದುಲ್ಲರ್ ಈ ನೆತ್ತ ಮಾಮಾಯಿನ ಪೂಜಾರ್ ಮೇಲೆ ಮಂತೊಂದುಲ್ಲರ್ ಈರು ದಾದ ವೃತ್ತಿ ಮಂತೊಂದುಲ್ಲರ್ ಯಾನು
ಪೂಜಾರ್ ಮೇತ ಪಡ್ತದೆ ಪಂಡ ಎಂಕ್ಲೆನ ಕುಟುಂಬ ಬಜ್ಜಿ ಎಲ್ಲವು ರಡ್ಡು ಜೋಕ್ಲು ಅಂಚದ 4 ಜನ ಉಳ್ಳ ಅಯ್ಯರ್ದಾತ್ ಎಂಕ್ ವಾರ ಈ ಅಪ್ಪನ ಸೇವೆ ಮನ್ಪೇರೆ ಇತ್ತನಲ್ಲ ಏನು ಒಂಜಿ ರಡ್ಡು ಬೇಲೆ ಪೋಪೆ ಬೇಲೆ ಪಂಡ ಎಂಕ್ ಮಲ್ಲ ಸಂಗತಿ ನನ್ನದು ಇನ್ನೊಂಜಿ ದುಂಬು ಕಲ್ಲು ಕಟ್ಟೊಂದಿತ್ತೆ ಕಲ್ಲು ಕಟ್ಟೊಂದು ಇಪ್ಪುನಾಗ ಎನ್ನ ಡಿಸ್ಕ್ అయిన ప్రాబ్లం ఆయన తూకైతే నేను మంతుందల్లే లేబర్ పండ కూలి అనుకునే కూలి అనుకునే కళ్ళు కట్టు జిందిజ్ಜಿ ಅಂಚಿನ ಅನಿವಾರ್ಯ ಇತ್ತನ್ನ ಕಟ್ಟೊಂದು ಬರ್ಪೆ ಈ ಅಪ್ಪನ ಸೇವೆದೊಟ್ಟಿಗೆ ಇಂದುಲ ಈ ಬೇಲೆ ಮಂತೊಂದಿಲ್ಲ ಶುಕ್ರವಾರ ಪೂಜೆ ಇತ್ತನ ಅಂಚಲ ಪೋಪೆ ಜನ ಇಂಚಲ ರಡ್ಡು ಸೇವೆಲ್ಲ ಮಂತೊಂದು ಬರ್ಪೆ ಬಂದುಲೆ ಈತನೇಟ ಮಾಮಾಯಿ ಅಮ್ಮನ ಬಗ್ಗೆದ ವಿಚಾರಲೇನಿ ತೆರೆಪಾದ ಕೊರ್ನಂಚಿನ ವಾಸುನಾಯ್ಕ ಮುಂಡವ ಮೂಲೆ ಬೆರೆಗು ಉಡಲ್ ದಿಂಜಿನ ಸೊಲ್ಮೇಲೆ ಮಾತಾ ಬಂಧುಲೆಗ್ಲ ಕುಡೋರ ಸೊಲ್ಮೇನು ಸಂದಾಯಿತ ಮಂತೊಂದು ಇನಿತ್ತ ಈ ಎಪಿಸೋಡನು ಇಡೆಗೆ ಮುಗಿತೊಂದುಲ್ಲ ನನ್ನ ದುಂಬಗ್ ಬೇತೆ ಬೇತೆ ಎಪಿಸೋಡ್ದ ಒಟ್ಟುಗು ಎಂಕ್ಲ ನಿಕ್ಲನೆ ಎದುರುಗು ಬರೋದಿಲ್ಲ ಆತನೇಟ ಎಂಕ್ಲನ ಈ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸೊಲ್ಮೇಲು